Hi Avinash bro, welcome to live. Ande pura busy work pura irna. Ane Sunday that is special. ಸುಜಾತ ಅಕ್ಕ ಬರ್ತೀರಿ ಒರಿಯನಕ್ಕೆ ಏನಂದಿಲ್ಲ ಅಂದೆ ಒರಿ ಮುಗಿಂಡು ಪೂರ ಬೇಲೆ ಅಂದ ಓಕೆ ಓಕೆ ಒನಸ ಆಂಡಿ ಇರ್ನ ಎನ್ನಲ್ಲ ಆಂಡು ಮನಸ್ಸು ಸಾಂಬಾರ್ ಬೊಕ್ಕ ಪರೋಟ ಅನಿಲ್ ಬರ್ತೀರಾ ಹಾಯ್ ಅನಿಲ್ ಬ್ರೋ ಹೇಗಿದ್ದೀರಾ ಊಟ ಆಯ್ತಾ ಸುಜಾತಕ್ಕ ಮನಸ್ಸಾಂಡಿ ಅದಾದ ಸ್ಪೆಷಲ್ ಇರೇಗ ಲೈಕ್ ಕೊಡೋದಕ್ಕೆ ಒಂದು ಲೈಕ್ ಕೊಡಲಿ ಲೈಕ್ ಕೊಡೋದವ್ರು ಒಂದು ಲೈಕ್ ಕೊಡಿ ಆಯಿತಾ ಊಟ ಆದವರು ಊಟ ಆಗಿ ಊಟ ಆಯ್ತಾ ಅಂತ ಹೇಳಿ ಊಟ ಆಗದವರು ಆಗಿಲ್ಲ ಅಂತ ಹೇಳಿ ಲೈಕ್ ಡನ್ ಅಂತಿದ್ದಾರೆ ತರಕಾರಿಯಾ ಓಕೆ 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 ವೆಜಿಟೇಬಲ್ ಸಾರು ಓಕೆ ಓಕೆ ಎಲ್ಲರಿಗೂ ಅದೇ ನಮಗೆ ಸಹ ಸಾರು ನಿಮಗೆ ಸಾರು ಅವರಿಗೆ ಸಾರು ಇವತ್ತು ಫ್ರೈಡೇ ಅಲ್ವಾ ಅದಕ್ಕೋಸ್ಕರ ಎಲ್ಲರೂ ಸಾರಿಯಲ್ಲೇ ಸುಧಾರಿಸಿದ್ದಾರೆ ಕೋಸ್ಟಾ ಸ್ಪೇಸ್ ಬಂದರು ಹಾಯ್ ಕೋಸ್ಟಾ ಸ್ಪೇಸ್ ವೆಲ್ಕಮ್ ಟು ಲೈವ್ ಸುಜಾತಕ್ಕ ಎನ್ನ ಮಗೆ ಹಾಯ್ ಪಲ್ನಿ ವಿಶಾಖ್ ಹಾಯ್ ವಿಶಾಖ್ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ತೂಪಿನಿಕ್ ರಾಯರ ವಾರ ಇವತ್ತು ಗುರುವಾರ ಶುಕ್ರವಾರ ಅಲ್ವಾ ಇವತ್ತು ಶುಕ್ರವಾರ ರಾಯರ ವಾರ ನಿನ್ನೆ ಇತ್ತಲ್ಲ ಇವತ್ತು ಫ್ರೈಡೇ ಗುರುವಾರ ಅಲ್ಲ ಮಾರ್ರಿ ಇವತ್ತು ಎಲ್ಲಿದ್ದೀರಿ ನೀವು ಇವತ್ತು ಶುಕ್ರವಾರ ಹಾಯ್ ಬ್ರದರ್ ಅಂತಿದ್ದಾರೆ ಲೈಫ್ ಲೆಸನ್ಸ್ ಲ್ಯಾಬ್ ಹಾಯ್ ಲೈಫ್ ಲೆಸನ್ಸ್ ಲ್ಯಾಬ್ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು ಹೇಗಿದ್ದೀರಿ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಅಶೋಕ್ ಸುವರ್ಣ ಬರ್ತೀರಿ ಹಾಯ್ ನವೀನನ್ನ ಪಣದಲ್ಲಿ ಹಾಯ್ ಅಶೋಕ್ ಅಣ್ಣ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಎಲ್ಲರೂ ಮನಸ್ಸಾಂಡೆ ದಾದ ಸ್ಪೆಷಲ್ ಎಂಕಿನಿ ಪರೋಟ ಬಕ್ಕ ಸಾಂಬಾರಿ ನೋ ಮನಸ್ ನೋ ರೈಸ್ ಪ್ಯೂರ್ ವೆಜ್ ಉಳ್ಳರಾ ಅನ್ನಂದಿ ನಾನು ಸಾಧಾರಣ ವೆಜ್ಜೆ ಯಾನು ಇರನ ಲೈವ್ ಮಾತ್ರ ಬರ್ಪಿನಿ ಯಾನು ಇರ್ನ ಲೈವ್ ಮಾತ್ರ ಬರ್ಪಿನಿ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಸಪೋರ್ಟು ಅಂಚನೆ ವೀಡಿಯೋಲ ತೂಂದು ಪ್ಲೇವೆ ಲೈಕ್ ಡನ್ ಪಣದುಲ್ಲೇರು ಓಕೆ ನಾನು ಇರ್ನ ಓಕೆ ಆರ್ಟ್ ಎಲ್ಲ ಕಳಿಸಿದ್ದಾರೆ ಹೊರಗಡೆ ಬನ್ನಿ ಮೆಸೇಜ್ ಮಾಡಿ ಬೈಯಾಗಿ ಮನಸ್ಸು ಮಲ್ಪುಜಾರ ಮನಸ್ಸು ಮಲ್ಪೆ ಹೊರವರ ಮಲ್ಪೆ ಕೋಡೆ ಮುರಾಣಿ ಮಲ್ತಿತ್ತೆ ಅಂಚೆ ಅದು ಕೋಡೆ ಲೈನ್ ಇಲ್ಲ ಮಂತಿಚ್ಚಿ ಒಂಜಿ ದಿನ ಕೋಡೆ ದಾದ ತಿಂದೇನು ಬ್ರೆಡ್ ತಿಂದಿತ್ತೆ ಇನ್ನಿ ಪರೋಟ ಎಲ್ಲ ತೋಡು ದಾದ ತಿನ್ಪೆನ್ ಗೊತ್ತುಚ್ಚಿ
ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋಗಳನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ಬೇಗ ಒಂದು ಸ್ವಲ್ಪ ಜರ ಎಲ್ಲ ಮೇಲ್ಗಡೆ ಕೂತ್ಕೊಂಡಿದ್ದಾರೆ ಮಾರೆ, ಯಾರು ಮಾತಾಡಲ್ಲ ಯಾಕೆ? ಮೌನ ವೇತವಕ್ಕೆ ನನಗೆ ಆದರೆ ಶೀತ ಆಗಿತ್ತು, ನಿಮ್ಗೇನ? ಈರ ಅಟೀಲ್ ಮಲ್ಪುನ ಅಂದೆ ಯಾನೆ ಅಟೀಲ್ ಮಲ್ಪುನ ಅನ್ವಿತ್ ಅಂಚನ್ ಬತ್ತೀರ. ಆಯ್ ಅನ್ವಿತ್ ಅಂಚನ್ ಇರ್ನ ದಾನಿ ಡೋರ್ ತೋಜುಂಡು ಬ್ಲರ್ ತೋಜುಂಡ ಅದನ್ನು ನೆಟ್ವರ್ಕ್ ಸರಿ ಉಂಡಿ ಏತೆಲ್ಲ ಕಂಪ್ಲೇಂಟ್ ಮಂತಿದ್ದೀರಿ ತೂಕ ಹೊರವ್ರು ಆಪು ನಂಚ ಇತ್ತ ಸರಿ ಅಣ್ಣ ಹೊರವ್ರು ಆಪುಣ ಅಂದಂತ ಅವು ನೆಟ್ವರ್ಕ್ ಅದ ಇಂಡಿಯಾಗೆ ಬರೋಡದೆ ಎಂಚ. ಅಚ್ಚ ಇರ್ನ ಸರಿ ಇಜ್ಜಾ, ಓಕೆ ಓಕೆ ಓಕೆ. ಬೊಕ್ಕ ವನಸಾಣೆ ಬ್ರೋ ದಾದ ಸ್ಪೆಷಲ್ ಇರಿಗೆ ಗುಡ್ ಈವ್ನಿಂಗ್ ಸರ್ ಪಣದಲ್ಲಿ ಸುರೇಂದ್ರ ಅವರೇ ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಲೈಕ್ ಡನ್ ಅಂತಿದ್ದಾರೆ, ಥ್ಯಾಂಕ್ ಯು. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ, ಹೇಗಿದ್ದೀರಿ? ನನ್ನ ಏಪ ಊರಿಗೀರು ನನ್ನ ಬರ್ಪೇರ್ಸೆ ಎಂಕ ಬೆಂಡೆ ಅಂದ ಇರೇಗ ಬೆಂಡೆನಾ? ಓಕೆ ಓಕೆ ಓಕೆ. ಈರು ಓಲುಲ್ಲರುತ್ತೆ ಬೆಂಗಳೂರು ಉಳ್ಳಾರಲ್ಲ ಮೂಲ ಊರುಡುಲ್ಲಾರ ಇರೇಗದ ಅದು ಎಂಕ ಸ್ಪೆಷಲ್ ಸಾಂಬಾರಿ ತೌತೆ ಬೊಕ್ಕ ಪರೋಟ ಇಲ್ಲದ ಸಾಂಬಾರು ಹೋಟೆಲ್ದ ಪರೋಟ. ಶಾಂತಮ್ ಆಚಾರ್ಯ ಬರ್ತೀರಿ. ಹಾಯ್ ಶಾಂತಮ್ ಆಚಾರ್ಯ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಿ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಗೀತಕ್ಕ ಬರ್ತೀರಾ? ಹಾಯ್ ನಮಸ್ತೆ ಅನ್ನ ಮನಸ್ಸು ಮಂತರ ದಾದು ಸ್ಪೆಷಲ್. ಗೀತಕ್ಕ ಎನ್ನ ಮನಸ್ಸಾಂಡು ನಮಸ್ತೆ. ಎಂಕ್ ಪರೋಟ ಬಕ್ಕ ಸಾಂಬಾರಿ ಇರೇಗ್ದಾದೆ. ನಾಗೇಶ್ ಪೂಜಾರಿ ಬರ್ತೀರಾ? ಹಾಯ್ ನಾಗೇಶ್ ಬ್ರೋ. ಹಾಯ್ ಪಣದುಲ್ಲೇರ. ಹಾಯ್ ನಾಗೇಶ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ. ಹಾಯ್ ಹಲೋ ನಮಸ್ತೆ ವನಕಮ್, ವೆಲ್ಕಮ್ ಟು ಮೈ ಲವ್, ದಿಸ್ ಈಸ್ ನವೀನ್, ಲವ್ ಯು ಆಲ್, ಪ್ಲೀಸ್ ಲೈಕ್ ಮೈ ಸ್ಟ್ರೀಮ್, ಇಟ್ ಡೋಂಟ್ ಕಿಲ್ಸ್ ಮೈ ಡ್ರೀಮ್, ಪ್ಲೀಸ್ ಆಲ್ ಅಂತಿದ್ದಾರೆ. ಪ್ರಿಯಾ ವೆಲ್ಕಮ್ ಟು ಲೈವ್, ಹವ್ ಯು? ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಊಟ ಆಯಿತು. ಹಾಯ್ ನವೀನನ್ನ ಅಂತಿದ್ದಾರೆ. ಮೂರ್ತಿ ಅವರೇ ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ. ಆಡಿ ಇರ್ನ ಲೈವ್ ಪುರ ವನಸ್ಪುರ ಆಂಡೆ ಅದೇ ಸ್ಪೆಷಲ್. ಯಾನು ಊರಿಗೂ ಇನಿ ಕಾಂಡೆ ಬತ್ತೀನಿ ಎಲ್ಲ ಒಂಜಿ ಕಂಬುಲದ ಎರು ಪರ್ಚೇಸ್ ಮಲ್ಪೆರೆ ಉಂಡು ಅಂಚ ಬತ್ತೀನಿ. ಓ ಅಂದೆ, ಓಕೆ ಓಕೆ. ಲವ್ ಯು ಅಣ್ಣ, ಲವ್ ಯು ಲಾಟ್ ಮಾಡೋದು. ಥ್ಯಾಂಕ್ ಯು ಪ್ರಿಯಾ. ಮೂರ್ತಿ ಬ್ರೋ ಈರು ಆಟೋಡು ಯಕ್ಷಗಾನ ನೋಡುಲ್ಲಾರ? ಮನ ಸಾಂಡಿ ಇರ್ನಾಂಡಿ ಎನ್ನಲ್ಲ ಆಂಡಿ ಇಂಕ ಪರೋಟ ಬಕ್ಕ ಸಾಂಬಾರ್ ಇಜ್ಜಿ ಇಜ್ಜ. This all love show it on Raksha Bandhan. Really? Okay. When is the Raksha Bandhan? That day I will make absent. ಅನ್ನ ಜ್ವರ ಪೂರ ಕಡಿಮೆ ಆಂಡ ಸಾಧಾರಣ ಮಟ್ಟ ಕಡಿಮೆ ಆಂಡಿ ಪೂರ ಕಮ್ಮಿ ಆಂಡ್ ಸಾಧಾರಣ ಮಟ್ಟ ಕಮ್ಮಿ ಆಂಡ್. ಹಾ ಬ್ರೋ ಯಾನು ಹುಷಾರುಳ್ಳೆ ಬ್ರೋ. ಈರೆಂಚ ಉಳ್ಳರು ಒಣಸಾಂಡಿ ಲೈಕ್ ಕೊರಿಯ ಬ್ರೋ. ಥ್ಯಾಂಕ್ ಯು ನಾಗೇಶ್ ಬ್ರೋ. ಯಾನು ಹುಷಾರುಳ್ಳೆ ಮತ್ತು ಜ್ವರ ಪೂರ ಇತ್ತು ಕಮ್ಮಿ ಆಂಡಿತ್ತೆ. ನಾಗೇಶ್ ಬ್ರೋ ಫಸ್ಟ್ ಬರ್ತೀನಿ ಇನ್ನು ಎತ್ತದೆ ತುಂಬ ಬೈದರು. ಓಕೆ ಬ್ರೋ ಅಂದೆ ಬ್ರೋ ಯಾನಿತ್ತು ಸಬ್ಸ್ಕ್ರೈಬ್ ಕೊರಿ ಲೈಕ್ ಕೊರಿ. ಕಾವಲ್ಕಟ್ಟೆ ದಿನೇಶ್ ಕಾವಲ್ಕಟ್ಟೆ. ಹೆಂಗೆ ದಿನೇಶ್ ಕಾವಲ್ಕಟ್ಟೆ ಅನ್ನೋ ಬಾರಿ ಇಷ್ಟದ ಆಟದ.
ಬನ್ನಿ ಬನ್ನಿ ಜನರೇ, ಯಾರ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಂದ ನವೀನನ್ನ ಮನದಲ್ಲಿರು, ಅಂದ ನವೀನನ್ನ ಮನದಲ್ಲಿರು. ಅದ್ರ ಪತ್ರ ದಿನೇಶ್ ಕಾವಲ್ ಕಟ್ಟಾಯ್ತಾ? ವಿಷ್ಣು ಪಾಡ್ವೇರು ಅಂದ ಅಣ್ಣ ಓ ಅಂಡಲ ಒಂಜಿ ಹಿಂದಿ ಸಾಂಗ್ ಪಲ್ನಿ. ಓ ಹಿಂದಿ ಸಾಂಗಾ? ಹಿಂದಿ ಸಾಂಗ್ ಜಾಸ್ತಿ ಗೊತ್ತು ಜಂಕ್ ಅಣ್ಣ, ಗೊತ್ತಿತ್ತು ಒಂಜಿ 2 ಲೈನ್ ಪನ್ಪಾವೆ ಇರೇಗೋಸ್ಕರ. ಐ ಆಮ್ ಕಿರಣ್ ಕುಲಾಲ್ ಬತ್ತೀರ. ಹಾಯ್ ಕಿರಣ್ ಕುಲಾಲ್, ವೆಲ್ಕಮ್ ಟು ಲೈವ್. ಎಂಚ ಒಳ್ಳಾರು, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್. ಬಾರಿ ಅಪ್ರೂಪ್ ಆತಾರ ಬ್ರೋ ಇರು. जीता था जिसके लिए मरता था, जीता था जिसके लिए मरता था। एक ऐसी लड़की थी जिसे मैं प्यार करता था, एक ऐसी लड़की थी जिसे मैं प्यार करता था। कितनी मोहब्बत है मेरे दिल में, कैसे दिखाऊं उसे, कैसे दिखाऊं उसे। दीवानगी ने पागल किया है, कैसे बताऊं उसे, कैसे बताऊं उसे। मिटाने से भी ना मिटेगी मेरी दास्तां, एक ऐसी लड़की थी जिसे मैं प्यार करता था, एक ऐसी लड़की थी जिसे मैं प्यार करता था. ಎನ್ನ ಮೆಸೇಜ್ ಪಂತಿಜರ್ ಓ ಏರ್ನ ಮೆಸೇಜ್ ಈ ರೀತಿ ಪಾಡ್ತಿಜಾರ್ ಮೆಸೇಜ್ ಯಾಕಡೆ ದಿಂಚ ಆ ಬ್ರೋ ಯಾನ್ನ ಹುಷಾರುಳ್ಳೆ ಬ್ರೋ ಏನಂಚ ಉಳ್ಳರಾಡು ಸಾಂಗ್ ಪನ್ನಿ ಅಂದಿ ಎಂಕ್ಲೆಗಳ ಮುರಾಣಿ ಜ್ವರ ಬತ್ತದಿತ್ತುಂಡು ಬ್ರೋ. ಯಾನು ಮುರಾಣಿ ಲೈವ್ ಇಡು ಬೈದೆ ಅಂದತೆ. ಸುರಕ್ಷಾ ಶೆಟ್ಟಿ ಬತ್ತೀರ. ಹಾಯ್ ಸುರಕ್ಷಾ ಶೆಟ್ಟಿ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಮಕ್ಕ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನಂಡೆ ಎಂಕ್ಲ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡ್ಪ್ಲೆ. ಧನ್ಯವಾದಗಳು. ಒಲ್ಪ ಊರಿರ್ನ ವನಸಾಂಡೆ ದಾದೆ ಸ್ಪೆಷಲ್. ಸಂಪತನ, ಹಾಯ್ ಸಂಪತನ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು, ಥ್ಯಾಂಕ್ ಯು ಸೋ ಮಚ್. ಆ ಪಲ್ನೆ ಬಂದಿಲ್ಲ ಸುಜಾಕ ಎನ್ನ ಮೆಸೇಜ್ ಓದುಜಾರು ಪಂತಿಜಾರು ಎನ್ನ ಮಸ್ತ್ ಫೇವ್ರೇಟ್ ಸಾಂಗ್ ಅನ್ನ ಈರು ಪಂಡಿನ. ಥ್ಯಾಂಕ್ ಯು ಸೋ ಮಚ್ ಬಂದಿಲ್ಲ. ಥ್ಯಾಂಕ್ ಯು ಗೀತಕ್ಕ. ಸುಜಾತಕ್ಕ ಬಾಯಿ ಬಂದಿಲ್ಲ ಅದೇ ಸುಜಾತಕ್ಕ ಉಂತಲೇ ಬಾರಿ ಪೊರ್ಲು ಪದ್ಯ ಪಣ್ಪರ್ ಬ್ರೋ ಬಂಡೇರು. ಥ್ಯಾಂಕ್ ಯು ಬ್ರೋ. ಅಪ್ಪು ಬೆಳಗಾವಿ ಬತ್ತೀರು. ಹಾಯ್ ಅಪ್ಪು ಬೆಳಗಾವಿ ಅವರೇ, ವೆಲ್ಕಮ್ ಟು ಲೈವ್. ಆಪ್ ಕೈಸೆ ಹೇ? ಹಮ್ ಠೀಕ್ ಹೇ, ಆಪ್ ಕೈಸೆ ಹೇ? ಎನ್ನ ಹಸ್ಬೆಂಡ್ಗೆ ಪಲ್ನೆ ವಿಶ್ವನಾಥ್. ಹಾಯ್ ಪಲ್ನೆಂದ. ಹಾಯ್ ವಿಶ್ವನಾಥ್ ಬ್ರೋ, ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂಜಿ ಲೈಕ್ ಆರು ಕೊಡ್ತೇನೆ ಆಲ್ರೆಡಿ. ಥ್ಯಾಂಕ್ ಯು ಸೋ ಮಚ್. ಬ್ರೋ ಊಟ ಆಯ್ತಾ? ನಮ್ದು ಆಯ್ತು ಬ್ರೋ, ನಮ್ದು ಊಟ ಆಗಿ ಲೈವ್ ಸ್ಟಾರ್ಟ್ ಮಾಡಿದ್ದು. ನಿಮ್ದು ಆಯ್ತಾ ಊಟ? ಏನು ಊಟ ಇತ್ತು ಇವತ್ತು? ಸಂಪು ಒಡೆ போயாரி உள்ளாரா அத்து சாந்தக்கா நடந்து போயாரா?
ಲೈಕ್ ಕೊಡೋದವ್ರು ಒಂದು ಲೈಕ್ ಕೊಡಿ ಆಯಿತಾ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಊಟ ಮಾಡಲಿಲ್ಲ ಊಟ ಮಾಡಿ ಬನ್ನಿ. ಉಲ್ಲೆಗೆ ಅಲೆ ಉಲ್ಲೆ ಉಲ್ಲೆ ಕೊರಿಯೆ ಬಾಯ್ ಬಂದು. ಓಕೆ ಥ್ಯಾಂಕ್ ಯು ಸುಜಾತಕ್ಕ, ಬಾಯ್ ಬಾಯ್. ಪ್ರಜ್ವತ್ ಬತ್ತೀರಿ ಇರ್ನ ಪಿರಾವುದ್ ಆದ ಉಂಡಿ ಎನ್ನ ಪಿರಾವುಡಿ ಆನೆ ಉಳ್ಳೆ ಬೊಕ್ಕದ ಅಲ್ಲಚ್ಚಿ ಎನ್ನ ಅರ್ಧ ಜೀವ ಎನ್ನ ಪಿರಾವುಡು ಉಂಡು. ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬತ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲಿ. ವನಸಾಂಡೆ ದಾದಿ ಸ್ಪೆಷಲ್ ಕಂಡಬಿಟ್ಟೆ ಸೆಕೆ. ಚಿಕ್ಕನ ಊಟ ಆಯಿತು. ಚಿಕನ್ ಅಲ್ಲಪ್ಪ, ನಮಗೆ ಸಾಂಬಾರು ಇವತ್ತು. ಏನು ಅಂತೆ ಪೊರ್ತು ಆವೆ ಬೇಜಾರು ಮಲ್ಪಡೆ ಆವು ತೊಂದರೆ ಸುಶಾಂತ್ ಬ್ರೋ ಅಲ್ಪ ಸುಶಾಂತ್ ಬ್ರೋ ಇನಿ ಬೈಜೇರಿ ಇನಿ ಅರ್ನ ಲೈವ್ ಆವೊಂದುಂಡು ಬೇತೇನೆ ಅರೆಗ್ಲ ಅರ್ನ ಅಂಗಡಿಲ ಓಪನ್ ದಿವಡಾಪಡತೆ. ರೇಮಂಡ್ ಡಿಸೋಜ ಬಂದರು. ಹಾಯ್ ರೇಮಂಡ್ ಡಿಸೋಜರವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲಿ. ದಾದಾರ್ನ ಚಾನೆಲ್ದ ಪುದರ್ ಅಪ್ಪು ಸ್ವರ್ಗ ಬಂದೆ APPUSWARGA ಅಪ್ಪು ಸ್ವರ್ಗ. ಕ್ವಶನ್ ಮುಗಿದೋಯ್ತಾ? ಹೌದು ಮಾರೆ, ಒಮ್ಮೆ ಕ್ವಶನ್ ಎಲ್ಲ ಮುಗಿದೋಯ್ತು. ಇನ್ನೂ ಸ್ವಲ್ಪ ದಿವಸದ ನಂತರ ಕೇಳುವ ಅಂತ. ಕೇಳಿದ್ದನ್ನೇ ಕೇಳಿದರೆ ಅದು ಬೋರ್ ಆಗ್ತದೆ ಮತ್ತೆ. ಲೈಕ್ ಡನ್ ಅಂತಿದ್ದಾರೆ ರೇಮಂಡ್ ಅವರು. ಥ್ಯಾಂಕ್ ಯು ರೇಮಂಡ್ ಡಿಸೋಜರ್ ಅವರೇ, ಧನ್ಯವಾದಗಳು. ಒಣಸಾಂಡೇರ್ನ ಐಕ್ಯ ಶಾಂತಕ್ಕಾಗ ಲಿಂಕ್ ಕಡಪುರ್ನಿ ಅಂದ ಅರೆ ಬರ್ಪೇರಿ ಅರೆ ಗೊತ್ತಾಪ ನಾವು ನ್ಯೂಸ್ ಒಂದು ಲೈವ್ ಬನ್ನಾಗ ಅರ್ನ ಬೇಲೆ ಪುರ ಅದು ಬರ್ಪೇರಿ ಅರ್ ಬೊಕ್ಕ ಇನಿ ಶುಕ್ರವಾರ ವಿಜಯ್ ಪೇರು ಪಂಡ್ರೆ ಆಪಚಿ ದೇವಸ್ಥಾನ ಡೇಟ್ ಪೋಯಿಟ್ ಬರ್ಸ ಇಜ್ಜಿಂಡ ಬರ್ಸ ಅಪ್ಪು ಬ್ಯಾಂಗ್ಳೂರ್ ಬಾಂಬೆ ಬರ್ಸ ಎತ್ತನಿಗೆ ಕಡೆ ಅವು ತಿಕ್ಕೊಂದಿಜ್ಜ ತಿಕ್ಕೊಂಡಪ್ಪ ತೂಳೆ ಎಂಚ ಕಮ್ಮಿ ಆಂಡೆ ಅಂದೆ ಒಂತ ಕಮ್ಮಿ ಆಂಡಿಯ ಪೂರ ಒಂತ ಸರಿ ಆಂಡು ಇರ್ ಲೆಕ್ಕಿತ್ತು ನಾ ಮಾಮ ಓತೆ ಬ್ರೋ ಅಂದು ಇರಗೆಂಚ ಗೊತ್ತು ಲಿಖಿತ್ನ ಗುರ್ತಂಡೆ ಇರಗೆ ಈರು ಚಾರ್ಟೆಡ್ ಮೆನ್ಷನ್ ಮನ್ಪುವರ ದಾದೇನಿ ಚಾರ್ಟೆಡ್ ಕೋಲ್ಡ್ ಪರೊಚ್ಚಿ ಕೊಜಪ್ಪು ಪರಂದೆ ಏರ್ನ ಕಾಲ ಆಂಡ ಮಾರ ಯಾನ್ ಪರ್ಪುನೇಜ್ಜಿ ದೈಪುರ ದೈತಿನ್ ಪೂಜಿ ಕೋಲ್ಡ್ ಪರ್ಪುಜಿ ದಾಲಜ್ಜಿ ಖಾಲಿ ಬೆಚ್ಚ ನೀರ್ಲ ಚೌಲ್ ನೀರು ಸಾದ ನೀರ್ಲ ಐಟ್ಲ ಹೀಟ್ ಆಪುನು ಇಂಕ್ ಶೀತ ಆಪುನು ಕೂಡ ಆವಡಾತೆ ಮನಸ್ಸು ಬಾಯಿ ಬರೋದಿಲ್ಲೇರು ಶಿಲೋತೆಕ್ಕ ಹಾಯ್ ಸರ್ ಆಶಿ ಬರೋದಿಲ್ಲೇರು ಹಾಯ್ ಆಶಿ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳೆ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ವನಸಾಂಡ ದಾದಾ ಸ್ಪೆಷಲ್ ಬರೇದು ಬ್ರಾಂಡ ಕೊಜಪ್ಪು ಫ್ರೆಶ್ ತಿಕ್ಕೊಂಡು ಅಲ್ಪ ಫ್ರೆಶ್ ತಿಕ್ಕೊಂಡು ಆಂಡ ಎಂಕ ಆಪುಜವು ಎಂಕು ಜ್ವರ ಬರ್ಪುನು ಸೀದಾ ದೈ ತಿಂಡ ಜಾಸ್ತಿ ಏಪಲರ ತಿನ್ನೋಲಿ ಅಂಚೆ ತಾಲ ಆಪುಜಿ ಅವೊಂದು ಟೈಮ್ ಉಂಟು ದಾದಂದು ಗೊತ್ತುಜಿ ಹೊರವರ ದೆತ್ತದ ಹಾಕ್ಕೊಂಡು ಹೊರವರ ನಡಪುನು ಅಂಚ ಯಾನ್ ತಿನ್ಪುಜಿ ಜಾಸ್ತಿ ಫ್ರೆಶ್ ಬಂಡ ಕಪ್ಪುಡು ನೆಟ್ಟು ಬರ್ಪಿನಿ ಪ್ಯಾಕೆಟೆಡ್ ಪುರ ಮಲ್ತು ಕೊರ್ಪುನತ್ತೆ ಎಲ್ಲ ಕಂಪೆನಿ ಹಿಡ್ದು ಬರ್ಪುನು ಆಶಿ ಬರೆಯರೇ ಕೇಳೊಂದುಲ್ಲೇರು ಸ್ವಲ್ಪ ಇರು ಪಾಡ್ದಿಜಾರು ದಾದ ಬೋಡಿರೇಗ ಅಪ್ಪು ಸ್ವರ್ಗ ಅಂದ la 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 la
ಹಾಯ್ ನಾರಾಯಣ್ ಕುಲಾಲ್ ಬತ್ತೀರಿ. ಹಾಯ್ ನಾರಾಯಣ್ ಬಾವ, ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಿಕ್ ಒಂಜಿ ಲೈಕ್ ಕೊಡದು ಸಪೋರ್ಟ್ ಆನ್ ಪ್ಲೇ ಅಲ್ಲೇ ಪಾಡಿ ಅವೆ ಉಗ್ಗ ಉಂಡರೆ ಆಶಿ ಕಂಪು ಕಜಿಪುದಾದೆ ಎನ್ನ ಅನ್ನ ಇರ್ನ ಲೈವ್ ಸೂಪರ್ ಮಸ್ತ್ ಖುಷಿ ಆಪುಂಡು ತುಯ್ಯರೆ ಒಣದ್ರೆ. ಥ್ಯಾಂಕ್ ಯು ಗೀತಕ್ಕ ಅಪ್ಪು ಸ್ವರ್ಗ ಶಿಲಾವತಿಯರ ಅಣ್ಣ ಎಲ್ಲ ಶಾಲೆ ಉಂಡಿ ಬೇಜಾರಾಪುಂಡಿ ಅಮ್ಮ ಡ್ಯಾನ್ಸ್ ಮಾಡೋದಿಲ್ಲ ಅಂದ ಎಲ್ಲ ಡ್ಯಾನ್ಸ್ ಉಂಡಾ ಅಮ್ಮಗೆ ಡ್ಯಾನ್ಸ್ ಉಂಡಾ ಇನ್ನಿ ಶಾಲೆ ರಜೆ ಎತ್ತನದೆ ಇನ್ನಿಲ್ಲ ಕೋಡಲ್ಲ 2 ದಿನ ರಜೆ ಎತ್ತನದೆ ಬರ್ಸ ಹಾರ್ಕೊಂಡು ಬರ್ಸ 5 ದಿನ ಹೆಚ್ಚ ಬೇಜಾಂಡ ಇನ್ನಿ ಬರ್ಸ ಜೋರು ಬರಡ ಆತೆ ಆಶಿ ಒಣೊಂದಿಲ್ಲ ರಂದು ಎಲ್ಲೆಲ್ಲ ರಜೆ ದಿಕ್ಕೊಂಡು ಮಲ್ತದ ಇತ್ತೀರ ಅಂದ ಮಲ್ತಿತ್ತೀರಾ? ಓಕೆ ಓಕೆ. ಬರ್ಸ ಬುಡರೆ ಬಳ್ಳಿ ಆತಿ ಎಲ್ಲ ರಜೆ ಆಶಿ ಅನ್ನೋದು ಬರ್ಸ ಬುಡ್ಜಿನಲ್ಲ ಬಂಗನೆ ಬರ್ಸ ಬತ್ತನಲ್ಲ ಬಂಗ ಬತ್ತಜಿನಲ್ಲ ಬಂಗ ಅಂಚಾಪು ಬೊಕ್ಕ ಊರುಡು ಬರ್ಸಂಡ ಐತೆ ಆಶಿ ಕೋಪನ ಎಂಡಗೆ ಅನ್ನೋದಿಲ್ಲ ನಾರಾಯಣ್ ಕುಲಲ್ಲಿ ಯಾನು ಗಾಳಿಗೆ ಮಾರ್ರೆ ಪೂರ ಮಗರ್ದು ಕುಲಶೇಖರಡ್ ಬ್ಲಾಕ್ ಓ ಅಂದ ಇನಿಯ ರೋಡ್ಗೆ ಬಿಡ್ದಿನ ಪೂರ ಅದಲ್ಲ ಆತ ಆಕ್ಸಿಡೆಂಟ್ ಎಂದು ತಾಗದ ನೇರಗಿಲ್ಲ ಮುರ ನೀವು ಕೋಡೆನದನ್ನ ಬಾಂಬೆಡ್ಲ ಒಂಜಿ ಬರ್ಸ್ ಮರ ಬೂಡ್ದಿನಿ ಬಸ್ತ ಮಿತ್ತು ಒಂಜಿ ಸ್ಕೂಲ್ ಬಾಯ್ ಸೈತೆನ ಅಂತ ಇಜ್ಜಿ ಸಂಪತ್ತನ್ನ ಸಂಪು ಆಶಿ 8ನೇ ಕ್ಲಾಸ್ ಇರು ಪ್ರಜ್ವಿತ್ ಬೊಕ್ಕ ಡಬ್ಬಿಂಗ್ ದುಬೈಗೆ ಹೋದು ತೋರ ಆತಾರತೆ ಒಳದಲ್ಲಿ ಅಂದಿ ಒಂದೇ ತೋರ ತಿನ್ನ ಜಾಸ್ತಿ ಅನ್ ಎಕ್ಸಸೈಸ್ ಕಮ್ಮಿ ಆತನಂತೆ ಈ ವಾರ ಎಕ್ಸಸೈಸ್ ಪೋಯ್ಜತ್ತ ಅಂಚಾದ ಅನ್ನ ಎನಡ ಕೋಪ ನವೀನನ್ನ ಅನ್ನ ಎನಡ ಕೋಪ ನವೀನನ್ನ ಇಜ್ಜಪ್ಪ ದೈ ಏರ್ ಕೋಪ ನೋ ಕೋಪ ನೋ ತಾಪ ಕೋಪ ತಾಪ ನೋ ಓನ್ಲಿ ಎಂಟರ್ಟೈನ್ಮೆಂಟ್ ಕಠಿಣ ತಲತಾಕೀಟು ಮಲ್ಲಿಗೆ ದಲಂಕಾರಡು ಪೂತ ಪೂಜೆ ಕೈ ಕೊನುನ ಕಟಿಲೇಶ್ವರಿಯೇ ಉಡಲ ತಲತ ಮಂಟಪುಡು ಕುಲ್ಲದಿರೆನು ಮೂರ್ತಿಯಾದ ನಿತ್ಯ ಭಕ್ತಿ ಓ ಲಿಖಿತ್ ರಾಜ್ ನಿನ್ನ ಫ್ರೆಂಡ್ ಬತ್ತಿತ್ತೀರಿ ನಾಗೇಶ್ ಪೂಜಾರಿ ಪಂಡದ ನಿನ್ನ ಫ್ರೆಂಡಾ ಅಣ್ಣ ಎನಡ ಕೋಪನ ನವೀನನ್ನ ಯಾನ್ ಕೋಪ ಇಜ್ಜಪ್ಪ ಎರಡಲ್ಲ ಅಮ್ಮ ಡ್ಯಾನ್ಸ್ ಮಲ್ತದು ಉಳ್ಳೇರಿ ಎಂಕ್ ಶಾಲೆ ಪಂದು ಉಂಡು ಪಂದು ಓ ಅಂಚನ ಅಮ್ಮ ಡ್ಯಾನ್ಸ್ ಮಂತೊಂದುಲ್ಲೇರ ಶಾಲೆ ಉಂಡು ಪಂಡದು ಓಕೆ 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 ಎಂಕ್ ಅರ್ಥ ಆಯ್ತು ಎಂಕಾಂಡು ಅಮ್ಮನ ಡ್ಯಾನ್ಸ್ ಉಂಡು ಶಾಲೆಡ್ ಅಂದು ಯಾನು ಶಾಲೆಗೆ ಪೋನಾಗ ಪೂರ ಪುಸ್ತಕ ಚಂಡಿ ಆಪುಂಡಿ ಒಂಜಿ ಕೊಡ ಇತ್ತುಜಿ ಹತ್ತು ಬಂಗ ಎಂಕ್ ಅಂದ ಎಂಕುಲ ಪನೋಲಿ ಪ್ರತಿ ಒಂದು ಪೋತಾಯಿ ಪನೋಲಿ ಪ್ಲಾಸ್ಟಿಕ್ ಇತ್ತ ಏಲರಿಕೆ ಎಂಕುಲು ಪಾಸ್ ಆಯ್ ಬೊಕ್ಕ ಓ ಅಂದೆ ಅವು ಏರನ್ ಗೊತ್ತುಜಿ ಇರು ಲಿಖಿತ್ನ ಮಾಮ ಗೆಂಡೇರಿ ನಂದು ಬಂಡೆ ಅಂಚನೆಂತೆ ಅನ್ನೋಲ್ಲ ಇನ್ನ ಫ್ರೆಂಡ್ ಅಂದ್ ಅಲ್ಲ ಮಿತ್ತ ಮೆಸೇಜ್ ಉಂಟು ನಾಗೇಶ್ ಅಂದ್ ದುಂಬಸ್ತ್ರಾಸ್ ಗೊಬ್ಬುಗನ ದಮ್ ಶರಸ್ತ್ ಅವು ಎಂಚ ಗೊಬ್ಬುನಿ ನಿಮ್ಮ ಬೇರ್ಡ್ ವೈಟ್ ಆಗಿದೆ ಸರ್ ಹೌದು ನಾಳೆ ಕಪ್ಪಾಗ್ತದೆ ಅದು ಸುಮಿಯಕ್ಕ ಬರ್ತೀರಿ ಹಾಯ್ ಸುಮಿಯಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತಿದ್ರಿ ಒಂಜಿ ಲೈಕ್ ಕೊಡ್ದು
ಸಪೋರ್ಟ್ ಮಾಡ್ಲಿ ರಕ್ಷಣ್ ಒಳ್ಳೆ ಅನ್ನ ತೂಯರ್ ನೆಜ್ಜಿ ಆಯ್ ಫುಲ್ ಬ್ಯುಸಿ ಆಯ್ ಕಾಲೇಜ್ ಇತ್ತೆ ಜಾಸ್ತಿ ಮೊಬೈಲ್ ಪೂರ ನೇಲುಜಿ ಓದುನು ಪರೀಕ್ಷೆ ಅವನುಂಡತ್ತೆ ಎಂಚ ఆయన ಪಪ್ಪ ನೆರ್ಪೇರೆ ಆಗ ಅಂಚ ಮೊಬೈಲ್ ನೇಲಿಲ್ಲ ಜಾಸ್ತಿ ಎಲ್ಲ ಒಂಜಿ ರಜೆ ಇಪ್ಪುಡು ಪ್ಯಾಷನ್ ಉಂಡು ಅಂದ ಸುಮಿಯಕ್ಕ ಮುರಣಿ ಸುಮಾರು ವೀಡಿಯೋ ತೂತೇವೆ ಕುಕ್ಕಿಂಗ್ದ ಓಕೆ ಓಕೆ ಸುಮಿಯಕ್ಕ ಅಂಡ ಇತ್ತೆ ಇರು ತೂವಚ್ಚಿ ಇತ್ತೆ ತೂದಲ್ಲ ಪ್ರಯೋಜನ ಇಜ್ಜಾವೆ ಯಾನ್ ಪನ್ಪೆ ಅಪಗ ತೂಲೆ ಎಲ್ಲಂಜಿ ಗೊತ್ತಾಪುಂಡು ಐಟ್ ಇಂದು ಬತ್ತನ ಗೊತ್ತಾಪುಂಡು ಡಾಲರ್ ಚಿನ್ನ ಬತ್ತಿ ಬೊಕ್ಕ ತೂಲೆ ಐದು ತುಂಬು ತೂವಚ್ಚಿ ಪ್ರಯೋಜನ ಇಚ್ಚಿ ಓ ಬೊಕ್ಕೊಂಜೆತ್ತನಾ ಓಕೆ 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 ಅವು ತೂಲೆ ಮಲ್ಲೆಜ ಕೋಸ್ಟಲ್ ಸ್ಪೈಸ್ ಅತೆ ಅವು ಓಕೆ ಓಕೆ ಐಕ್ ಅವು ಮೋನೋ ಆತಿಜಿ ತೂಲೆ ಏತಲ ತೂಲೆ ಚಾಲು ದಿದ್ ಬಿಡ್ಲಿ ಗೊತ್ತಾನು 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 ನಿತ್ಯ ಗೊತ್ತಾನು ನಿತ್ಯ ಗೊತ್ತಾನು ಧನಂಜಯ ಮೂಲ್ಯರವರು ಬಂದರು. ಹಾಯ್ ಧನಂಜಯರವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ತುಷಾಂತ್ರವ್ರು ಬಂದರು. ಹಾಯ್, ನಾ ಬಂದೆ, ಟುಗೆದರ್ ಹಾಕಿಲ್ವಾ? ಇಲ್ಲ, ನೀವು ಹೇಳಲಿಲ್ಲಲ್ಲ. ನಮಸ್ಕಾರ ನಮಸ್ಕಾರ ಅಂತಿದ್ದಾರೆ. ನನಗೂ ಒಡ್ಕ ಬೇಕು ಅಂತಿದ್ದಾರೆ. ನೀವು ಒಡ್ಕ ಕೊಡಿರಿ, ನಿಮಗೆ ತಲೆನೋವಲ್ಲ, ಮಲಗಿ ಇವತ್ತು. ಸುಮಿ ಅಕ್ಕನ ಒಂಜಿ ಡ್ರೆಸ್ ಏತು ಸಲ ಪಾಡುವರಿ ಮಾಡೋದಿಲ್ಲರು. ಒಜಿನೇಲ್ ಬರ್ತೀರಿ. ಹಾಯ್ ಅನ್ನ ಮಾಡೋದಿಲ್ಲರು. ಹಾಯ್ ಒಜಿನೇಲ್ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ. ಸಂಪು ಅಂತ ಹೇಳ್ತಂದಿಲ್ಲರು. ಹೇಳುತ್ತಿದೆ ಜಂಪು ಅಂತಿದ್ದಾರೆ. ನಾ ಹೇಳುತ್ತಿದ್ದಾಗ ಜಂಪ್. ನೀವು ಹೇಳ್ತಿದ್ರಾ? ಓಕೆ ಓಕೆ, ನನಗೆ ಟೈಮ್ ಆಯ್ತಲ್ಲ, ನಾನು ಬಂದೆ. ಮೆಸೇಜ್ ಹಾಕ್ಬೇಕಿತ್ತಲ್ಲ, ಬೇತೆ ಬೇತೆ ವೀಡಿಯೋ ಅಂದಂತ ಇಂದೇ. ಸುಮಿ ಅಕ್ಕ ಪರತ್ತು ದಕ್ಕೊಡ್ಚವೆ ಅವನೊಂದಿಲ್ಲರು. ಒಜಿನಲ್ಲಿ ಸೌಖ್ಯ ನನ್ನ ಅವನೊಂದಿಲ್ಲರು. ಎನ್ನ ಸೌಖ್ಯ ಅದೋಟು ಸೌಖ್ಯ ಆತೆ. ಈರಂಚೊಲ್ಲರು ಒಣಸಾಳೆ ಇರ್ನದು, ಅದೇ ಸ್ಪೆಷಲ್. ಏತು ಗಂಟೆ ಇತ್ತೆ 8 o'clock ಅವನು ಬರ್ತನೆ ಮೂಲು. ಹುಷಾರಾಯರಾ? ಹುಷಾರಾಯ. ಜಯಲಕ್ಷ್ಮಿ ಪೂರ ಶಾಪುಡು ಇತ್ತಿನ ಸಾರಿ ತೋಜಾಯರ ಅಂದಿ ಇನ್ನ ಅಡ್ವರ್ಟೈಸ್ಮೆಂಟ್ ಎಡ್ಡೆ ಆಪು ಪೋಲೆ ಕುಡರ ಪೋಂದು ಅಂಚನೆ ಮಂತೊಂದು ಪುಳೆ ఒక ಅಕುಲೆ ಇರಲಿ ಪೂರ ಅಡ್ವರ್ಟೈಸ್ಮೆಂಟ್ ಮನ್ಪುಳೆ ಕಾಸು ಕೊರ್ಪೇರಿ ಇರೇಗ ಇನಿ ಜನನೇ ಇಜ್ಜಿ ಮಾರೆ ಅವನದಿಲ್ಲೇರು ಅಂದೆ. ಬರ್ಪೇರಿ ದಿನೋಲ ಲೈವ್ ಮನ್ಪುಳೆ ಇರು ಬೊಕ್ಕ ಬರ್ಪೇರು ಇರು ಅಂಚೆ ಏಪಲ ರಾಮಸೇವಗಾರ ಬೊಕ್ಕ ಇರು ಲೈವ್ ಮಂತದ ಶುರು ಮಂತೆ ಒಕ್ಕ ಇರು ಅಂಚೆ ಪುರ ಜೆತ್ತೊಂಡ ಬೊಕ್ಕ ಏರು ಬರ್ಪೇರು ಬೊಕ್ಕ ಅಕುಲ್ ಜೆತ್ತು ಇರಂದು ಪೋಪೇರು ಸೀದಾ ಕರೆಕ್ಟ್. ಅದು ಕುಲ್ಲೋಡು ಪಾತೆರುಡು ಅಂತ ವೆಲ್ಕಮ್ ಅನ್ಪೋಡು ಅಪ್ಪಗ ಬರ್ಪೇರು ಬೊಕ್ಕ. ಅವು ಸಾರಿ ಟೈಪ್ ಮಲ್ಪುನಿ ಪಿನ್ ತಿಕ್ಕದಿಗೆ ತುಯ್ಯ ಅವೇ. ಅವು ಸಾರಿ ಟೈಪ್ ಮಲ್ಪುನಿ ಪಿನ್ ತಿಕ್ಕಾಡು ಈಗ ತುಯ್ಯ. ಸಂಪುಗು ಬೋಡ ಪರತ್ ಡ್ರೆಸ್ ಒಣದಲ್ಲೇರು ಅಂದಿ ಮೆರಗದೆ ಪರತ್ ಡ್ರೆಸ್ಸಿ ಮಾರ್ವಾರ ಅವಳು ಎಂಕ್ಲ ಊರುದಾರು ವರ್ಕ್ ಮಲ್ಪೇರು ಜಯಲಕ್ಷ್ಮಿಡು ಅಂದೆ. ಓಕೆ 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 ಅಂಚನೆ ಇರಾಗ ಎಂಕಲ್ನ ಚಾನೆಲ್ದ ಒಂಜಿ ಪುದರ್ ಕೊಡ್ದು ಬಿಡ್ಲಿ ಅಕ್ಕಲ್ಡ. ಏತು ಜನ ಒಳ್ಳೆ ಪೂರ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂತ ಒಂಜಿ 100 ಜನ ಸಬ್ಸ್ಕ್ರೈಬರ್ ದಿಕ್ಕೋರು ನಂಗೆ. ದಾದಾಗೆ ಅರ್ಥ ಆಯ್ಜಿ ಸಂಪು ದಾದ ಬರಪೇರ ಎಂಕ್ಲ ಅರ್ಥ ಆಯ್ಜಿ. ಎಂಕ್ ದಾಯಿಗೆ ನಾಲಿಗೆ ಕಟ್ಟೊಂಡ್ರೆ ನಾಗೇನಂದ್ರೆ ಓಜನೆಯಲ್ಲ ಜಯಲಕ್ಷ್ಮಿ ಬಣ್ಣದಿಲ್ಲ ನಂದಂದು ಓಜನೆ. ಸುಮಿ ಅಕ್ಕ ಇರಗ ಪುತ್ತೂರು ಪೋತೊಲಿ ಒಂಜಿ ಇಂದಿತ್ತನತೆ ಹಳ ಸುಮಿ ಅಲ್ಲ ಅವು ಪಾಡ್ದೊಲಿ ಈಗ ಪೋದು ಬೊಕ್ಕ ದಾಯ ಪಣ್ಣಿ ದಕ್ಕೊಚ್ಚಿಂದು ಅವು ಚಾರಿಟಿ ಮನ್ಪೇರೆ ದುಬೈಡನ್ನ ಡಬ್ಬೆಗೆ ಬಾಡ್ರೆ ಆಪುಂಡು ಚಾರಿಟಿದ ಟಾಪ್ ದ ಶಾಲ್ ಅವು. ಅರೆ ಮಾರೆ ಎಂಕ್ಲೆಗೆ ಡಿಸ್ಕೌಂಟ್ ಕೊರ್ಪುನ. ಇರೆಗೆ ಡಿಸ್ಕೌಂಟ್ ಕೊರ್ಪುನ ಅಂದ. ಓಕೆ ಓಕೆ ಸುಮಿ ಅಕ್ಕ ಈರು ಪಂಡರೆ ದಕ್ಕುನು ದಾಯಿಗೆ. ಸುನೀಲ್ ಪೂಜಾರಿ ಬಂದರು. ಹಾಯ್ ಸುನೀಲ್ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಸುಮಾರು ಉಂಡಿಯೇ ಪರತ್ತು ಒಣಂದ್ಲೇರಿ ಅವೇನು ಪೂರ ಒಂದಕ್ಕೆ ಪಾಡ್ಲಿ ಚಾರಿಟಿಗೆ ಪಾಡ್ಲಿ. ಆಫ್ರಿಕಾ ಪೋಪು ನಾವು ತುಷಾಂತ್ ಬ್ರೋನ ಲೈವ್ ಪೋಂಡು ಅರೇನು ಲೆಪ್ಪುಳೆ ಒಣಂದ್ಲೇರು ಆರು ಬರ್ಪೇರಿತ್ತೆ ನನ್ನ ಬರ್ರೆ ಆಪುಂಡಾರೆ ಗೊತ್ತುಜಿ ಬರ್ಪರೇ
ಚಂಪು ವಿಡಿಯೋ ತೂತುಂಡು ಅರೆಗೆ ತರೆ ಬಿಡ ಹುಡುಗಿ ಅಂದಿ ಪತೊಂದರ ಅವು ದಾದಿ ಎಂದುವ ಒಂದು ಬೆರಿಕಿರ್ಮುನ ಸುಮಿ ಅಕ್ಕ ಕುಕ್ಕುಡು ಉಂಡರೆ ದಾದಿ ಕಜಿಪು ಧನಂಜಯ ಮಾತೇನಲ್ಲ ಒಣಸಾಂಡ ದಾದ ಸ್ಪೆಷಲ್ ಎನ್ನ ಒಣಸಾಂಡ ಎಂಕ್ ಪರೋಟ ಬೊಕ್ಕ ಸಾಂಬಾರು ಇನಿಕ್ ಮುಗಿಂಡು ಯಾನು ಉಂತುಜಿ ಮಾರ್ರೆ ಬಡವು ಆಪುಂಡು ಅಂದೆ ಹೌದಾನೆ ಏತಾಂಡು 9 ಗಂಟೆ ಅಂಡಿ ಬ್ರೋ ಜಮ್ಮು ಟು ಲೇಹಾಗೆ ಪ್ಲೇಸ್ಮೆಂಟ್ ಆಯಿತು ಹೌದಾ ಓಕೆ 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 ಅದು ಒಳ್ಳೆ ಉಂಟಾ ಪ್ಲೇಸ್ ನಾರಾಯಣ ಕುಲಾಲಿ ಎಲ್ಲೆಲ್ಲ ಜೋಕ್ಳಿಗೆ ರಜೆ ಅಂದ ಓಕೆ ಓಕೆ ಹಾಂ ಸಿಲ್ಕ್ ಸಾರಿ ಅಂಡ ರಿಟರ್ನ್ ಮಲ್ಪಲೆ ಕಾಸು ಕೊರ್ಪೇರು ಅಂದು ಅಂದು ಸುಮಿ ಅಕ್ಕ ಇರೆಗೆ ಓಲ ಉಪ್ಪುಜಿ ಇಂದು ಇಜ್ಜಿ ಡ್ರೆಸ್ ಮನದಿಲ್ಲದೆ ಸುಮಿ ಅಕ್ಕ ಆವಡು ಪಂಡ ಉಂತುಜಿ ಸ್ಲಿಮ್ ಆವಡು ಪಂದು ಉಂತುಜಿ ಮನದಿಲ್ಲ ಓ ಅಂದ ಕ್ಯಾರೆಟ್ ಪುರ ತಿನ್ನೆ ಪಂಡ ಕ್ಯಾರೆಟ್ ಬೊಕ್ಕ ಗಾಜರ್ ಪುರ ತಿನ್ನೆ ರೆಡಿಮೇಡ್ ಪರೋಟ ಹಾಂ ರೆಡಿಮೇಡ್ ಎತ್ತು ಹೋಟೆಲ್ ಮಲ್ದಿನ ಫುಟ್ಬಾಲ್ ತೂಪುಜರಿ ಆಯ್ತು ಒಂದು ಇಂಟ್ರೆಸ್ಟ್ ಇಜ್ಜಿ ಕ್ರಿಕೆಟ್ದಾರ ಇಂಟ್ರೆಸ್ಟ್ ಉಂಟು ಇನಿ ಉಂಟಾ ಕ್ರಿಕೆಟ್ ಮ್ಯಾಚ್ ಗೊತ್ತಿಜ್ಜಿ ಅವು ದಿನ ತಿನ್ಪೆ ಓ ತಿನ್ಪಾರ ಎಲ್ಲ ಇನ್ನಿಜ್ಜಿ ಇರು ಓಲ್ ತೋರಜ್ಜರಿ ಸಪೂರ ಅಲ್ಲಾರ ಓಡೆ ತೋರಲ್ಲ ಯಾನು ತೂಯ ವಿಡಿಯೋ ಎಲ್ಲ ರಜೆ ಇಜ್ಜಿಯೇ ಎಲ್ಲ ಶನಿವಾರ ಅರ್ಧ ದಿನ ಆತ ಬೊಕ್ಕಡೆ ಕಡಪ್ರೊಚ್ಚಿ ಬರ್ಸ ಎತ್ತಿಂದ ಅಕ್ಕುಲ್ಲ ಟೀಚರ್ಗಳು ಬರ್ಪೇರು ಬೊಕ್ಕ ಕ್ಲಾಸ್ ಬಂದೆ ಪೋಪೇರು ಆತಿ ಅನ್ನ ಹೈಟ್ ಬೇತಕ್ಲೇನ ಬೆರಿ ಕಿರ್ಬೋಲಿಯಾ ಇಜ್ಜಿ ಒಂದು ಎನ್ನ ಮಾತ್ರ ಬೆರಿ ಅವು ಸ್ಕ್ಯಾನ್ ಮನ್ಪೆರಂಡು ಬೆರಿನು ಇಂದಕ್ಕೆ ಸ್ಕ್ಯಾನ್ ಮಂತದನು ಮುಲು ಒಂದುಂಡು ಸ್ಕ್ಯಾನರ್ ಅವು ಸ್ಕ್ಯಾನ್ ಆತದೆ ಎನ್ನ ಬೆರಿ ಮಾತ್ರ ಕಿರ್ಮೆರ ಆಪುನಿಂಚ ಬೇತೆ ಏನಲ್ಲ ಆಪುಚಿ ಅಲ್ಪ 7 ಗಂಟೆ ದುಬೈಡ್ ಎನ್ಮ ಗಂಟೆ ಅಂಡಿ ಬೊಕ್ಕ ಅನ್ನ ವಿಶೇಷ ಬಣ್ಣದಲ್ಲಿ ವಿಶೇಷ ದಾಲಜ್ಜಿ ಪೂರ ನಿಕಲನೆ ದಾದ ಅಟಿಲಿನಿ ಎಂಕ ದಾಲಜ್ಜಿ ಕೋಡದ ಸಾಂಬಾರು ಇತ್ತನು ಬೊಕ್ಕ ಅಂಗಡಿ ಹಿಡಿದು 2 ಪರೋಟ ಕಂತೇನೆ ಹೋಟೆಲ್ ಹಿಡ್ದು ಡ್ರೆಸ್ ಸೋಕುಂಡುಗೆ ಓ ಅವ್ವ ಸುಮ್ಮಿ ಅಕ್ಕ ಮುಲ್ಪ ವೃತಟುಲ್ಲೇರ ಅವನಲ್ಲೇರು ಸುಮ್ಮಿ ದುಬೈ ತೆಲ್ತಂದುಲ್ಲೇರು ಕುಡ್ಲಾಗ ಏಪ ಬರ್ಪುಣಿ ಕುಡ್ಲಾಗ ನನ್ನ ನೆಕ್ಸ್ಟ್ ಏಪ್ರಿಲ್ ಸುಜೇತಕ್ಕ ಪಿರ ಬತ್ತೇರು ಹಾಯ್ ಬಣದಲ್ಲೇರು ಹಾಯ್ ಸುಜೇತಕ್ಕ ವೆಲ್ಕಮ್ ಬ್ಯಾಕ್ ಅನ್ನ ಮಲ್ಲ ಒಂಜಿ ಇತ್ತಂಡ ತೂಲೆ ಬಣದಲ್ಲೇರು ದಾದಿ ಬೆರಿಗಿರ್ಮನ ವೃತ್ತ ದಾಲ ಇಜ್ಜಿ ಬಣದಲ್ಲೇರು ಸುಮಿ ಅಕ್ಕ ಕೋಸ್ಟಾ ಸ್ಪೈಸ್ ಬಣದಲ್ಲೇರು ಕೋಸ್ಟಾ ಸ್ಪೈಸ್ ಯಾರನ್ನ ಚಾನಲ್ಗೆ ಸಪೋರ್ಟ್ ಮನ್ಪ್ಲೆ ಯಾರಲ್ಲ ವೀಡಿಯೋ ಬರ ತೂಂದುಲ್ಲೇರಿಗೆ ಅರ್ನಲ್ಲ ವೀಡಿಯೋ ಬರ ತೂಂದುಪ್ಲೆ ಓದನೆಯಲ್ಲಿ ಎಂಕ್ಲೆನ ಪುಚ್ಚೆಗೆ ಕಿರ್ಮೆರ ಬೋರ್ಡು ಅನ್ನೋದಿಲ್ಲ ಇನ್ನ ಪುಚ್ಚೆದಂಜಿ ಫೋಟೋ ಕಾಡಪ್ಪಲ್ಲ ಎಂದೇಟು ಇನ್ಸ್ಟಾಗ್ರಾಮ್ ಇಡು ತುಳು ಸಾಂಗ್ ಈರು ಎಡ್ಡೆ ವೀಡಿಯೋ ಮಲ್ಪೋರಿ ಅನ್ನೋದಿಲ್ಲ ಏರಿ ಕೋಸ್ಟಲ್ಲ ಎನ್ನ ಅಮ್ಮ ತುಳಿ ಡ್ಯಾನ್ಸ್ ಮಲ್ತೊಂದು ಉಳ್ಳೇರು ದಾದ ಮಸ್ತ್ ಬೇಜಾರು ಹಾಪುಂಡು ಅನ್ನೋದಿಲ್ಲ ಎಡ್ಡೆ ತವರ ಅಮ್ಮ ಡ್ಯಾನ್ಸ್ ಮಲ್ತೊಂದು ಶಾಲೆ ಉಂಟು ಅದೇ ಆಯ್ ಕೋಸ್ಟಲ್ ಬಣ್ಣದಲ್ಲೇರು ಪುಚ್ಚೆ ಕಿರ್ಮೇರೆನಾ ಸುಮ್ಮಿ ಅಕ್ಕ ಈರು ವ್ಲಾಗ್ ಎಡ್ಡೆ ಆಪುಂಡೆ ಅಂದೆ ಅಣ್ಣ ಮುಲ್ಪ ನಂಗೆ ದಾಲ ಕಂಟೆಂಟ್ ಇಜ್ಜಿ ಜಾಸ್ತಿ ನನ್ನೊಂಜಿ ಆ ರೈಲು ಶುರು ಆತಂಡೆ ರೈಲಿಗೆ ಒಂಜಿ ಪೋಯರಂಡು ಅಂಡಲ್ಲ ಟಿಕೆಟ್ ದಿಕ್ಕೊಂದು ಇಜ್ಜಾಯ್ತು ಐತಾರದಾನಿ ಕೋಸ್ಟಲ್ ಹಾಯ್ ಪಣ್ಣದಿಲ್ಲೇರು ವಜನೇಲಿ ಈನ ಕೂಡ ಪುಚ್ಚದ ಬೆರಿ ಸ್ಕ್ಯಾನ್ ಮಲ್ಪೇರು ನೋಡೋದಿಲ್ಲೇರು ಸುಜೇತಕ್ಕ ಬಾಯಿ ಬಂದ ಸುಜೇತಕ್ಕ ಉಂತಲೇ ಓಡೆ ಪೋಪಿನಿ ಉಂತಲೇ ಒರ ಪಲ್ನೆ ಮಲ್ಪೊಚ್ಚಿ ಪಾಡು ಅಂದಿಯೇ ದುಬೈಡ್ ದಾಲ ಇಜ್ಜಿ ಕಂಟೆಂಟ್ ಅವೇ ಪ್ರಾಬ್ಲಮ್ ದೊಂಬುಡು ಪಿದೆ ಪೋಯರ ಒಂದಿಜ್ಜಿ ಮನೆ ತರೈದು ಶುರು ದಾಟೆಲ್ಲ ಕಮ್ಮಿ ಉಂಡು ಅನ್ನ ಬಾಯ್ ಟೇಕ್ ಕೇರ್ ಮಾಡೋದಿಲ್ಲ ಎಲ್ಲ ದಿಕ್ಕು ಓಕೆ ಬಾಯ್ ಶುಭರಾತ್ರಿ ರೇಗಾವೆ ತುಷಾಂತ್ ಬ್ರೋ ಒಲ್ಪ ಯಾರು ಇಜ್ಜಿಂಡ ಲೈವ್ ಬೋರ್ ಮಾರೆ ಮಾಡೋದಿಲ್ಲ ಅಂದ ಅರೆ ಲೆಪ್ಪುಗೆ ಉಂತಲೇ ಆರು ಬರ್ಪಂದು ಬತ್ತೆಡ್ಡ ಲೆಪ್ಪುಗ ತೊಂದರೆ ಸರಿ ತಕ್ಕ ಬಾಯ್ ಬಣ್ಣದಿಲ್ಲ
ಅವಳು ಮಾರ್ಕೆಟ್ದ ಅಲಜ್ಜ ಮಾರ್ಕೆಟ್ ಪೂರ ಉಂಡಿ ಮಾರ್ಕೆಟ್ದ ಪಾಡೋಲಿ ಮಂತದು ಮೀಂದ ಮಾರ್ಕೆಟ್ ಪೂರ ಉಂಡು ನನ್ನ ಸುರು ಮನ್ಪೊಡ್ದು ಅದನ್ನೆಲ್ಲ ಯಾನೊಂಜಿ ಅವು ಎನ್ನ ಚಾನೆಲ್ ಸರಿ ಆವಡ್ ಬೊಕ್ಕ ಮನ್ಪು ಗಾಂಧಿ ಜಿನ ವೇಸ್ಟ್ ದೊಂಬುಗ್ ಪೂರ ಪೋದು ಬೊಕ್ಕ ಖರ್ಚು ಪೂರ ಜಾಸ್ತಿ ಪೋಯರೆ ಬರ್ರೆ ಕೆಲವು ಟಿಕೆಟ್ ಪೂರ ಉಂಡು ಮಾರ್ಕೆಟ್ ಒಂಜಿ ದಿನ ಪೋಲಿ ಅವು ಪಾಡೋಲಿ ಆತೆ ಬೊಕ್ಕ ಬೊಕ್ಕ ಅಡ್ವರ್ಟೈಸ್ಮೆಂಟ್ ಪೇರ ಇಜ್ಜಿ ಮುಲ್ಪ ಲೈಸೆನ್ಸ್ ಆವಡು ದಾನಿ ಸಂಪು ಅರ್ಜೆಂಟ್ ಬಣ್ಣದಿಲ್ಲೇರು ಅಡ್ವರ್ಟೈಸ್ಮೆಂಟ್ ಪೇರ ಇಜ್ಜಿ ಒಲ್ತಲ್ಲ ಇತ್ತೆ ಮಕ್ಕಳು ಪೂರ ಪಾಡುವಿರತ್ತೆ ಅಂಚ ಜಯಲಕ್ಷ್ಮಿ ಅವು ಒಂದು ಪೂರ ಅಂಚ ಅಡ್ವರ್ಟೈಸ್ಮೆಂಟ್ ಪೇರ ಇಜ್ಜಿ ಅಲ್ಪ ಬಂಗುಡೆ ಬೂತಾಯಿ ಬೇತೆ ಪೂರ ತಿಕ್ಕೊಂಡು ಮಸ್ತ್ ತಿಕ್ಕೊಂಡಿ ಅವ್ರ ಮನ್ಪೇರ ಉಂಡಿ ನಾನು ತೂವೋಡು ನನ್ನವರ ಆರಡ ಫ್ರೆಂಡಿಡಕ್ಕೆ ಏನು ಪಂಡಲ ಮನ್ಪುಗ ಒಂಜಿ ಮೀಂದ ವ್ಲಾಗ್ ಪಾಡ್ಗ ಮೀಂದ ಮಾರ್ಕೆಟ್ದ ಅವಲಂಡ ಎ ಸಿ ಉಂಡು ಪಿದಾಯಿ ಮಂಡೆ ವಚ್ಚಿ ಕುರೆಪಾಟ ನರಮಾಣಿ ಮಣ್ಣದಿಲ್ಲ ದಾದಿ ಕುರೆಪಾಟ ಬಂಡ ಅಂಚತ್ತಿ ಇರೇ ಗೊತ್ತುಜ್ಜಿ ಖರ್ಚು ಬಂಡ ಅವು ರೂಪಾಯಿದೆಲ್ಲ ಕತ್ತು ಮುಲ್ತ 50 ದಿರಾಮ್ಸ್ ಬಂಡ ಊರ್ದ ಒಂದು ಸರ್ತ 250-300 ರೂಪಾಯಿ ಆಪುನು ಗಾಡಿ ಇಜ್ಜ ಎರಡ ಇಜ್ಜಿ ಬೊಕ್ಕ ದುಬೈದ ಅಡ್ವರ್ಟೈಸ್ಮೆಂಟ್ ಮಲ್ಪುವೇರು ದುಬೈದ ಅಡ್ವರ್ಟೈಸ್ಮೆಂಟ್ ಮನ್ಪೊಲಿ ಪಂಡ ಅಂಚತ್ತೆ ಪಂಡ ಓನೆಲ್ಲ ಪ್ರೊಡಕ್ಟ್ನು ಆತನ ಒಂಜಿ ಶಾಪ್ ಅಂಗಡಿ ಅಂಚ ಪೂರ ಅಡ್ವರ್ಟೈಸ್ಮೆಂಟ್ ಬರಜ್ಜಿ ಲೈಸೆನ್ಸ್ ಬೋರ್ಡ್ ಲೈಸೆನ್ಸ್ ಇತ್ತನ ಮನ್ಪೊಲಿ ಸುಮಿ ಅಕ್ಕ ವೃತ್ತ ಬಿಡೋಡ್ಚಿ ಬಾಯಿ ಟಾಟ ಬಣ್ಣದಲ್ಲೇರು ಸುಮಿ ಅಕ್ಕ ಮಲ್ಲ ಮೀಂದ ಪಾಡ್ಲೆ ಅಂದೆ ಮಲ್ಲ ಮೀಂದಡೆ ಪೋಡೋರ ಶ್ಯಾಂಪೂ ಬಣ್ಣದಲ್ಲೇರು ಎನ್ನ ಅಮ್ಮ ಡ್ಯಾನ್ಸ್ ಕೊರ್ಪೆ ಮೊಬೈಲ್ ಓಕೆ ಯಾರು ಉಂತಾರೆ ಡ್ಯಾನ್ಸ್ ಕೊರ್ಲೆ ಒಂಜಿ ರಜೆಕ್ಕೆ ಈತ್ ಡ್ಯಾನ್ಸ್ ಮಂತೇಡವಲ್ಲ 10 ದಿನ ರಜೆ ದಿಕ್ಕಿನ ಅಂಜಿ ನನ್ನ ಪೇರು ಲೈಕ್ ಮಾಡಲಿಕ್ಕೆ ಬಾಕಿ ಇದ್ದವ್ರು ಮಾಡಿ ಆಯ್ತಾ ಹಾಯ್ ಶ್ರೀನಾಥ್ ಅಕ್ಕ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಮಂತಿನಕ್ಕೆ ಅಲ್ಲಿಗೆ ಶಾಲೆ ಉಂಡು ಇರು ಡ್ಯಾನ್ಸ್ ಮಂತೊಂದುಲ್ಲಾರಿಗೆ ಅಂದೆ ಎಲ್ಲ ಶಾಲೆ ಇಜ್ಜಿ ರಜೆ ಅವೇ ಎಂಗ್ಳು DC ಪಾತೇರಿಯ ಆರು ಸಚಿನ್ ಶೆಟ್ರನ ದುಬೈ ವ್ಲಾಗ್ ತೂತಾರ ಈರು ತೂತೆ ಯಾನಾರಿಗೆ ತಿಕ್ಕೊಡು ನೆಂತಿತ್ತೆ ಅವ ಆಯ್ಜಿ ಅಪ್ಪಗ ಎನ್ನ ಸ್ಟಾರ್ಟಿಂಗ್ ಆತ ಒಂಚೂರು ಶಟರ್ ಬಾಕ್ಸ್ ಅಂದಂದು ಎನ್ನ ಮಗೆಲ ಪೋಯೆ ಮೋಯೆ ಮಗಲು ಮೋಯೆ ಮನುಪುನ ಸುಮಿ ಅಕ್ಕ ದಯ ತೆಲಿಪುನಿ ಬಣದಲ್ಲರೆ ಯಾನು DC ಪಾತೆರೋಡ ಅನ್ನ ರಜೆ ಕೊರ್ರೆ ಅಂದ್ರೆ ರಜೆ ಕೊರ್ಪಲ್ಲೆ ಪಾತೆರ್ಲೆ ದಾಲ ಇಜ್ಜಿ ಸಂಪು ಅನ್ನೋದಿಲ್ಲ ನಿಮ್ಮ ದೊಂಡೆಯಲ್ಲಿ ಕಿರಿಕಿರಿದೆ ವಿಕ್ಸ್ ತಿನ್ನಿ ವಿಕ್ಸ್ ಕಾಮಿಡಿ ಸುಮಕ್ಕ ಪೂರ ಪೋಯರ ಸಂಪು AI ವಿಡಿಯೋ ಮಲ್ಪೊಲಿ ಆತ ಬಣದಲ್ಲರೆ ಫ್ರೀಜ್ದ ಕೇನ್ಗನ ಫಜಾದ ಕೇನ್ಗನ ಫಜಾದ ದಾದೆ ಕಾರ್ಡ ಈರು ಒರಿಯ ತಿಂಪುಣಿ ಎಂಕಿಜ್ಜಿ ಒಂಜಿ ಸುಮಿ ಅಕ್ಕ ಕೊರ್ಲೆ ಈರು ವೃತ್ತಟುಳ್ಳರು ಎಲ್ಲ ರಜೆ ಐತೆ ಅಂದ್ಯ ರಜೆಕ್ಕ ಫಜಾಡ ಅಂಜಿನಕೇನಿ ಮೂಲ ದುಬೈಡ ಅವು ಏರು ಓವಿಯೇ ಸಂಪದನ್ನಿ
ಫಜಾ ಪ್ರಿನ್ಸ್ ಅತೆ ದುಬೈದ ಗೊತ್ತು ಜಿಂಕ್ ಸರಿ ಪುದರ್ ಈರು ಓಲಾರ್ದು ಬೇಡುಲ್ಲಾರ ಪೆನ್ಸಿಲ್ ಪಂಡಿನ ಪೆನ್ಸಿಲಾ ಈಗ ಎಂಜಿನ ಮೆಸೇಜ್ ಇಂದೇ ಗೊತ್ತಾಪುಜಿ ದಾದ ಚಾಕ್ಲೇಟ್ ಅವು ಬುಡ್ಚಿ ಡಯಟ್ ಇಡು ಉಳ್ಳೆ ಚಾಕ್ಲೇಟ್ ಅತ್ತಾವು ವಿಕ್ಸಿ ದಕ್ಕೋಲಿ ವಿಕ್ಸಿದ ಇಜ್ಜಿ ಅನ್ನ ದಕ್ಷಿಣ ಕನ್ನಡಗ ದಕ್ಷಿಣ ಕನ್ನಡಗ ಅಂದಂದು ಡಿ ಸಿ ಚಾಕ್ಲೇಟ್ ಎಲ್ಲ ತಿನ್ಬೋದು ಇಂದು ವಿಕ್ಸಿದ ಅವರವರ ಗಂಟಲಲ್ಲಿ ಕಿರಿಕಿರಿ ಆದರೆ ತಿನ್ನುವುದು ಒಮ್ಮೊಮ್ಮೆ ಅವು ಬ್ಯಾಗ್ ಇಡಿತ್ತಾನೆ ಯಪ್ಪನ ಅಂತ ತೊಂದಿನ ಅಂಚೆತ್ತ ಪಾತೇರಿ ತಪಗ ಕಿರಿಕಿರಿ ಹಾಕು ಎಕಡ ಅನ್ನ ಪಚಾರನ ಲೈವ್ ಹೋದಂಜಿ ನಾಲ್ ಪದ್ಯ ಬಂಡೆ ಬೊಡ್ಚಿತ್ತು ನೆಂಕ್ ಯಾರು ಪಂಡೇರು ಬಲೆ ಬಲೆ ಒಂಜಿ ಎರಡು ಪದ್ಯ ಬಲ್ಲೆ ಈರು ಡಿಸಿನ ಮಗೇನಗೆ ಏರು ಸಂಪು ಈ ಡಯಟೆಡ್ ಆಯ್ಜಿ ಮಾರೆ ಬಾರಿ ಬಂಗಾಡ್ ಒಣಗಲ್ಲಿ ಈರು ಶುಗರ್ ತಿನ್ಪುನ ಬುಡಿಯಾರ ಅಣತಿ ಶುಗರ್ ತಿನ್ಪುನ ಬುಡ್ದು 10 ವರ್ಷ ನಾನು ವಿಜಯಲಕ್ಷ್ಮಿ ಅವರು ಬಂದರು. ಹಾಯ್ ವಿಜಯಲಕ್ಷ್ಮಿ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಿ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ? ಶೀಲಾವತಿ ಅತ್ತೆ ಈರು ಬಣ್ಣದಿಲ್ಲ ಯಾನತ್ತಪ್ಪ ಯಾನಂದಂಡೆ ಯಾನ್ ಪಂತ್ವೆ ಎಲ್ಲ ರಜೆ ಕೊರಲಿ ತ್ರಿಷಾಗ ಒಂದು ಕರೋ ದಾದಿ ಕರೋ ಬೊಕ್ಕ ದಾದ ತಿನ್ಪು ನಾವು ಅವು ವಿಕ್ಸಿದ ಗೋಳಿ ಈರ್ ನಮಗೆ ಯಾನ್ ಎನ್ನ ಪಪ್ಪ ನಮಗೆ ಸುಮ್ಯಕ್ಕ ಸ್ಕಿಪ್ ಬಂಡಿರು ವಿಕ್ಸ್ ಗೋಳಿಲೋ ಈಚಿಕಿಚ್ಚಿ ದೂರ ಕರೋ ಅಂದಂದು ಮಹಾಭಾರತ ಕ್ವಿಜ್ ಉಂಟಾ? ಇಲ್ಲ ವಿಜಯಲಕ್ಷ್ಮಿ ಅವರೇ, ನಮ್ಮ ಸ್ವರ ಸ್ವಲ್ಪ ಸರಿ ಇಲ್ಲ. ಅದು ಪ್ರಶ್ನೆ ಎಲ್ಲ ಓದಲಿಕ್ಕೆ ಹೋದರೆ ಮತ್ತೆ ಜಾಸ್ತಿ ಕಿರಿಕಿರಿ ಆಗ್ತದೆ. ಸೊ ಬರುವ ವಾರ ನೋಡುವ ಆಯಿತಾ, ಸೋಮವಾರದಿಂದ ಮತ್ತೆ ನಾವು ಕ್ವಿಜ್ ಮಾಡುವ. ಮತ್ತೆ ಪ್ರಶ್ನೆ ಒಮ್ಮೆ ಎಲ್ಲ ಮುಗಿದಿದೆ, ಮತ್ತೆ ಅದನ್ನೇ ಕೇಳಿದರೆ ಕೆಲವರಿಗೆ ಮತ್ತೆ ಬೋರ್ ಆಗ್ತದೆ. ಅದಕ್ಕೋಸ್ಕರ ನಾನು ಸ್ವಲ್ಪ ಗ್ಯಾಪ್ ಕೊಡೋದು, ಸ್ವಲ್ಪ ಮರೆತು ಹೋಗಲಿ ಎಲ್ಲರಿಗೂ, ನಂತರ ಮತ್ತೆ ಶುರು ಮಾಡುವೊಮ್ಮೆ ಅಂತ. ಅಮ್ಮೀರ್ನ ಮಗಿ ಆತೆ ಈರು ಒಣದಲ್ಲಿ ಪ್ರಜ್ವಿತ್ ಈರು ಏಪಂಡಲ ಕುಂಬ್ಳೆದ ಅನಂತಪುರ ದೇವಸ್ಥಾನ ಹೋಗಿ ಬೈದಾರೆ ಇಜ್ಜಿ ಓಡೆಲ ಬೈಜ್ಜಿ ಓಡೆಲ ಪೋತುಜಿ ನನ್ನ ತೂಡು ದೇವರ ಎತ್ತಾಡು ನಿಂಜೆ ಕೊಡಿ ತಿರ್ಗೋಡು ದೇವಸ್ಥಾನ ಪುರ. ಬಾಯ್ ಗುಡ್ ನೈಟ್ ಅಂತಿದ್ದಾರೆ. ಓಕೆ ಬಾಯ್ ಶೀಲಾವತಿ ಅವರೇ, ಬಾಯ್ ಅನ್ನ ಪಣದಿಲ್ಲ. ಗುಡ್ ನೈಟ್, ಟಾಟಾ, ಬಾಯ್ ಬಾಯ್, ಸ್ವೀಟ್ ಡ್ರೀಮ್ಸ್ ಪಣದಿಲ್ಲ. ಸಂಪು ಥ್ಯಾಂಕ್ ಯು ಸಂಪತ್ತನ್ನ, ಶುಭರಾತ್ರಿ, ಬಾಯ್ ಬಾಯ್. ಚುಮ್ಮಿ ಅಕ್ಕ ಟಾಟಾ, ಗುಡ್ ನೈಟ್, ಟೇಕ್ ಕೇರ್ ಪಣದಿಲ್ಲ ರೀ. ಓಜಿನಲ್ಲಿ ಪೂರ ಪೋಂದುಳ್ಳೇರು ಟಾಟಾ ಸಂಪೂರ್ಣ ಅಂದಿ ಮೊಸಲೆ ಅಲ್ಪ ದೇವಸ್ಥಾನನು ಕಾಪುಣತ ಅವು ಟೆಂಪಲ್ ಓ ಅಂದೆ ಅನ್ನದು ಕೇಂದೆ ನೇರ ಪಂಪಿನ ಪೂರ ದೇವಸ್ಥಾನ ಪೋರೆ ಆಪುಜಿ ಇಂಕ್ಲೆ ರಜೆಟ್ ಅಡೆ ಪೋನಾನೆ ದಿನ ಮುಗ್ಗಿಂಡು ಫಂಕ್ಷನ್ ಅವು ಒಂದು ಬಂದ ನೆಂತಿತ್ತ ಇಂಕ್ಲು ಕೆಲ ಕೊಡಿ ಪೋಡುಂದು ಅಂಡಲ್ಲ ಆಪುಜಿ ಬೊಕ್ಕ ಲಾಸ್ಟ್ ಅನ್ನ ಕಾಸಲ ಖಾಲಿ ಅದಕ್ಕೂ ಖರ್ಚು ಜಾಸ್ತಿ ಇಂಗ್ಲೇ ಗಾಡಿ ಬರಜ್ಜಿ ಊರುಡ್ಲ ಅಂಚದ ಖರ್ಚು ಜಾಸ್ತಿ ಆಪು ಪೋಯರೆ ಬರ್ರೆ ಬಂಗ ಸುಮಿ ಅಕ್ಕ ನೆಕ್ಸ್ಟ್ ತಿಕ್ಕಳೆ ಪಾತಿರ್ಗ ಓಕೆ ಅವನಲ್ಲ ಸುಮಿ ಅಕ್ಕ ಏಪ ಬರ್ಪುಜಾರ ದುಬೈಗೆ ಊರುಡೇನಾ ಈ ರೇತು ಗಂಟೆ ಜಪ್ಪುನು ಎಂಕ ಗಂಟೆ ಅಂದಿಜ್ಜಿ ಟೈಮ್ ಮನಸ್ಸಾಯ್ಲಕ್ಕ ಇತ್ತ ಲೈವ್ ಎಂಡ್ ಮನ್ಪುನ ಅಪ್ಪಗನಿ ಜಪ್ಪು ಇರೋರ ಈಜಿನ ಒಂತೆ ಬರ್ತು ಇನ್ಸ್ಟಾ ಬರತ್ತುದು ಜಪ್ಪು ಈಜಿನ ಜಪ್ಪುನು ಸೀದಾ ಮನಸ್ಸಾಯ್ಲಕ್ಕ
ಉಂಡುದು 2 ಗಂಟೆ ಬೊಕ್ಕ ಜಪ್ಪು ನಂಚ ಇದು 7 ಗಂಟೆ ಉಂತಾನು ಇದು ಏನು ಮಾಡು ನಾನು 1 ಗಂಟೆ ಬೊಕ್ಕ ಜಪ್ಪುಡಿ ದುಬೈ ಬೋರತಿ 100%. ದುಬೈ ಬೋರ್ ಅಂದತ್ತು ಮಸ್ತ್ ಕಾಸಿತ್ತಂಡ ಬೋರ್ ಆಪುಜಿ ಒಂತ ಕಾಸಿತ್ತಿನ ಬೋರು. ಗುಡ್ ನೈಟ್ ಪಣೋದಿಲ್ಲ. ಥ್ಯಾಂಕ್ ಯು ವಿಜಯಲಕ್ಷ್ಮಿ ಅವರೇ. ಸಂಪುಗು ಪೋಯರೆಗೆ ಮನಸ್ಸಿಜ್ಜ ಅಂದಿ ಯಾರು ಅಂಚೆನೆ ಏಪಲ್ಲ ಪೋಯರ ಮನಸ್ಸಿಜ್ಜರಿಗೂ ಬೊಕ್ಕ ಅವು ಖಾಲಿ ಅಂಡು ನೆಟ್ಟು ಖಾಲಿ ಅಂಡು ಪನ್ಪೇರು. ನನ್ನ ಒಂಜಿ ಪೂಜೆ ಪರ ಶುರು ಆಪುಂಡು ಎಲ್ಲಂಜಿ ಆಗಸ್ಟ್ ಒಂಜಿ ಪೂಜೆ ಶುರು ಆಪುಂಡು ವರಮಹಾಲಕ್ಷ್ಮಿ ಪೂಜೆ ಐ ಬೊಕ್ಕ ಎರಡಲ ಒಂಜಿ ಸತ್ಯನಾರಾಯಣ ಪೂಜೆ ಪರ ಮನ್ಪುಯರು ದಾದನ್ನ ಒಂಜಿ ಕಾರ್ಯಕ್ರಮ ಅಂಚಪುರ. ದುಬೈ ಬೋರತ್ತ ಅಲ್ಪ ಕುಲೆ ಉಂಡುಗೆ ಅಂದಿ ಯಾನು ಎಲ್ಲ ಬರ್ಪೆ ಅವನು. ಓಕೆ ಓಕೆ ಬಾಯ್ ಬಾಯ್. ಅಂಚೆಲ್ಲ ಉಂಡ ದುಬೈಡ್ ಬೊಕ್ಕ ಮಾತ ದುಬೈಡ್ ಅಂದತ್ತಿ ಮಾತ ಕೊಡಿಲ್ಲ ಕಾಸು ಮಸ್ತ್ ಇತ್ತನ ಮಾತ್ರ ಇರಿಗೆ ಎಂಜಾಯ್ಮೆಂಟ್ ಆಪುಂಡು. ಕಾಸು ಇಜ್ಜಿಂದಂಡ ಇರಗೆ ಬೋರ್ ಆಪುಂಡು ದಾಪಂಡ ಇರಗೆ ಓಡಂಡ ಒಂಜಿ ಪೋಡಂಡ ಟಿಕೆಟ್ ಮನ್ಪೋಡು ಖರ್ಚು ಮನ್ಪೋಡು ಅಡೆ ಪೋಡು ಇಡೆ ಪೋಡು. ಸೊ ಮನಿ ಈಸ್ ಇಂಪಾರ್ಟೆಂಟ್. ಕಾಸು ಇತ್ತನ ಇರ ಪೋಯರ್ ಆಪುಂಡು ಇಜಿನ ಓಡೆ ಪೋಯರ್ ಆಪುಂಡು ಅಂಚ ಅಪ್ಪಾಗ ಬೋರ್ ಆಪುಂಡು ಇಲ್ಲಡ್ಕುಲು ಅಂತ ಬೊಕ್ಕ ಊರುಡಂಡೆಲ್ಲ ಮಲ್ಲೆಜ್ಜಿ ದೇವಸ್ಥಾನ ಒಬ್ಬರ ಪೋಂದು ಬರೋದು ಪೋಲಿ ಬಸ್ಸೆಲ್ಲ ಫ್ರೀ ಉಂಡು ಕಾತ್ ಮಂಡೆ ಚೇಜಿ ಮುಲ್ಪ ಅಂಚತ್ತು ಮುಲ್ಪ ಪ್ರತಿ ಒಂಜಕ್ಲ ಮಿನಿಮಮ್ 50 ದಿರಮ್ಸ್ ಟಿಕೆಟ್ ಉಪ್ಪುಂಡು ಮಿನಿಮಮ್ 50 ನೂದೆ ಉಪ್ಪುಂಡು 5 ಕೆಲವು ಕೊಡು ಮಾತ್ರ ಕೆಲವು ಕೊಡು ಎಲ್ಪ ನೂದು ಅಂಚ ಪುರ ಉಪ್ಪುಂಡು. ಸೊ ಆ ಊರ್ದ 2 ಸಾರ ಮುಟ್ಟ ಆಪುಂಡು ಓಡೆ ವಾರ 2 ಸಾರ ಖರ್ಚು ಮಂತದ ಓಡೆ ಹೋಪುನಿ. ಮುರಣಿ ಬುರ್ಜಿ ಕಲಿಪಡು ಕುಲೆ ಲೈಟ್ ಪಾಡು ನಾ ತೊಜಪದಿರತೆ ಮೆಟ್ರೋಗೆ ಓಕೆ ಮೆಟ್ರೋಡ್ ಪೋಲಿ ಮೆಟ್ರೋಡ್ ಪೂರ ಲೊಕೇಶನ್ ಪೋಯರ್ ಆಪುಜಿ ಅವು ಖಾಲಿ ಒಂಜಿ ಇಂಚಿನ ಜಾಗಕ್ಕೆ ಪೋಲಿ. ನಿಮ್ಮ ಹೆಸರು ಹೇಳಲ್ಲ. ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದು. ಆತು ಕಾಸ್ಟ್ಲಿ ಅಂದಿ ಫುಲ್ಲು ಕಾಸ್ಟ್ಲಿ ಬುಕ್ ಹೆಂಚಿನ ದುಬೈ ತೂಪಿಲಕತ್ సుమి అక్క నిజా పిదాడు టాటాಗೆ ఇరు ఇత ఎక్కడ నుంచి పిదాడు నుల్లారు అవేంజి నమ్మక్క సుల్లా ಯಾನ್ ಟಾಟಾ ಪನ್ಪುಜಿ ನಾನು ಅವನೊಂದು ಅಂದಿ ಬಚ್ಚಿದ್ ಮಾಡತ್ತೆ ಟಾಟಾ ಮಂತ್ ಅಂತ ದಾರಿಗೆ ನಮ್ಮ ಜೋಕುಳು ಪುನಃ ಅಂಚೆನೆ ಗಡಿ ಗಡಿ ಬಾರ್ ಬರ್ತದೆ ಪಂಡ್ರೈತೇನೆ ಟಾಟಾ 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 ಪೋಪ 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 ನಂಚೆ. ಸುಮಿ ಅಕ್ಕ ಊರುಡು ತಿಕ್ಕುಜರ ಆವಳಿ ಇರು ಬಣ್ಣದಲ್ಲೇರು. ಸುಮಿ ಅಕ್ಕ ಹೊಸ ಐಡಿ ತೂಳೆ ಬಣ್ಣದಲ್ಲೇರು. ಏರ್ನ ಹೊಸ ಐಡಿ ಇರ್ನಾನ ಅವ್ವತೆ ಐಕೆ ಯಾನು ಓದಿ ಜಾರು ದುಂಬು ಬರ್ತಿತ್ತೇರ ರೀ ಯಾರ ಗೊತ್ತುಜಿ 2,000 ದಿರಮ್ಸ್ ಸ್ಯಾಲರಿ ಇತ್ತಿನ ಕೂಡ ಎಂಚ ಒರಿಪವನು ಮಾರೆ ಅವನದಲ್ಲೇ ಓಡೆಲ್ಲ ಪೋಪುಜೇರಿ ಏರ್ಲ ತಿರುಗುಜೇರಿ ಅಂಚಾದು ತಿಕ್ಕಗ ಒಲ್ಪ ಊರು ಸಂಪೂರ್ಣದಲ್ಲೇ ಒಂಜಿ ತಿಕ್ಕಗ ಒಂಜಿ ಕಂಟೆಂಟ್ ಮನ್ಪ್ಲೆ ಈರು ಸಂಪತ್ತನ್ನ ತಿಕ್ಕದು ಯಾನೊಂಜಿ ಶೂಟ್ ಮಂತೀತೆ ಎಪ್ಪ ಪಾಡು ಗೊತ್ತುಜ್ಜಿ 4 ಟೈಮ್ ತಿರ್ಗೇರ ಪೋಂಡ ಖಾಲಿ ಸುಮಿ ಅಕ್ಕ ಉಡುಪಿಗೆ ಬಾರೋ ಸಂಪೂರ್ಣದಲ್ಲೇ ಸುಮಿ ಅಕ್ಕ ಕ್ರಾಸ್ಟ್ ಅಕ್ಕ ತಿಕ್ಕಿದ್ದೀರಿ ಹೆಂಕೋಣದಲ್ಲೇ ಇರಿ ಯೂಟ್ಯೂಬ್ ಸೆನ್ಸೇಷನ್ ಅತಿ ಇರೇ ಪೂರ ತಿಕ್ಕೋರಿ ತುಯ್ಯೆ ಏನು ಪೋಸ್ಟ್ ಮಾಡೋದಿಲ್ಲ ಖಾಲಿ ತಿಕ್ಕದ ಪೋಸ್ಟ್ ಮಾಡಚ್ಚು ವ್ಲಾಗ್ಗೆ ಬಂತ ಮಾಡಲಿ ಒಂಜಿ ಮೇಲೆ ಯಾರೆಲ್ಲ ಕೂತಿದ್ದಾರೆ ಮಾರೆ ಮಾತಾಡೋದಿಲ್ಲ ಅವ್ರು ಏನು ಓ ಪೋಯರಕಲು
ಅತ್ತಿಗೆ ಬರ್ಪಾನ ಅತ್ತಗುದ್ದು ತಿನ್ಪಾನ ಮುಲಾಯಿ ಪೋದು ಚಂಬು ಕದದು ನೀರು ಕೊರ್ಪಾನ ಕುಡೆಮೂನೆ ತೂಪಾನ. ಗುಡ್ ನೈಟ್ ಅನ್ನ ಮನದಲ್ಲಿ ಗೀತಕ್ಕ. ಗುಡ್ ನೈಟ್, ಶುಭರಾತ್ರಿ ಗೀತಕ್ಕ. ಸಂಪು ಆರು ಪಾಪ ಎಂಕ ಐಸ್ ಕ್ರೀಮ್ ಜೊತೆ ಕೊಡ್ತೀರಿ ಬ್ರೋ ಪಂಡಲ ಬುರ್ಚಿ ಬಂಡಲ ಅಂದ. ಓಕೆ ಓಕೆ, ವೆರಿ ಗುಡ್. ಶರತ್ ಡ್ರೆಸ್ ಬೇಕಾದವರು ಹೇಳಿ. ಭರತ್ ಡ್ರೆಸ್ ಬೇಕಾದವರು ಹೇಳಿ. ಹೌದು, ಯಾನು ಈನ ಗೆತ್ತು ಕೊರೋಡು ಸಂಪು ಈರ ಗಡ್ಬಡ್ ಐಸ್ ಕ್ರೀಮ್ ತಿನ್ಪಲೆ ಬಿರಿಯಾನಿ ಯಾವ ಆರು ಇರೆಗೆ ತಿಕ್ಕಿ ಬಕ್ಕ ದಾಲ ಪಾತಿರು ಜಿರ್ತುಲೆ ಮನಿ ಪಂದ ಕುಲ್ಲುವೇರು ಬರ್ಚಿ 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 ಅನ್ಪೇರು ಈರ್ ನೆನಪರಪ್ಪ ಯಬ್ಬ ಯಾನ್ ಲೈವ್ ತೂತಿನ ಸಂಪು ಹತ್ತೊಂದು ಪರತ ಡ್ರೆಸ್ಗೆ ಪರತ್ ಪಾತ್ರೆ ಕುಕ್ಕರ್ ತಿಕ್ಕುಟ್ಟು ಅಂದ ಓಲಿ ಪರತ್ ಬೇಡ ಹೋದರೆ ಡೋಬಿ ಕೊಡಿ, ಅವರು ಸೆಲ್ ಮಾಡ್ತಾರೆ. ಹೌದಾ ಅಂದೆ ಒಲ್ಪ ಹೊಣದಲ್ಲಿದೆ. ಅಲ್ಲೇ ಪಾತ್ರೆ, ಅಲ್ಲೇ ಕುಕ್ಕರ್, ಅಲ್ಲೇ ಬಟ್ಟೆ ಅಂಜ ಪದ್ಯ ಉಂಡು ಅಂಚನ ಮೂಲು ಸ್ಟ್ರೀಟ್ ಬರ್ಪೇರು. ಓ ಅಂದ, ಓಕೆ. ಇರು ಸ್ಟ್ರೀಟ್ ಉಳ್ಳಾರ ಸುಮ್ಮನೆ ಕಾಮಿಡಿ. ಬೆಂಗಳೂರು ಉಳ್ಳಾರ ಇರು ಅಂಚಾದ ಪನ್ಪು ನಾವು ಬೆಂಗಳೂರನ್ನ ಬರುವೇರು, ಬಾಂಬೆಡ್ಲ ಬರ್ಪೇರು. ಎನ್ಮ ಶರ್ಟ್ಗೆ ಒಂಜಿ ಪಾತ್ರೆನಾ ಅಂದ. ಓಕೆ ಆ ಒಲಿಯ ಪಂಡ ಬೊಕ್ಕ ಬಕೆಟ್ ಅಂದ ಪೊಂಜಿ ಯೂಸ್ ಉಂಡುಂದಾಂಡು ಅಂದಂದು ಒಂಜಿ ಯೂಸ್ ಉಂಡುಂದಾಂಡು ಪರತನ ಕೊರನೊಂದು ಅದನ್ನ ತಿಕ್ಕುನು. ಬ್ಯಾಂಗ್ಳೂರುಡಿಗೆ ಯಾರು ಬ್ಯಾಂಗ್ಳೂರು ಉಡುಪುನು ಆ ಸ್ಟ್ರೀಟನ್ನು ಗೊತ್ತುಜ್ಜಿ. ನಮ್ಮ ಊರುಡು ಬರೇ ಇರುತ್ತೆ ಗುಜಿರ್ದಾಕ್ಲು ಬರ್ಪೇರು, ಬಟ್ ಅಂಗಿ ಪ್ರದೇತನ ಗೊತ್ತುಚ್ಚಿ. ಎನ್ನ ಲೇಡೀಸ್ ಪ್ಯಾಂಟ್ಲ ಟಾಪ್ಲ ಅವು ದುನ್ನ ಜಾಸ್ತಿ ಉಂಡಿ ಕಿಲೋ ತಲಕಂಡ ಲೇಡೀಸ್ ಪ್ಯಾಂಟ್. ಯಾನ್ ಅಂಚೆನಿದೆ ತೊಂದಿನ ಈರ್ ಪಾತ್ರೆ ಅಂಚದೆ ತೊಂದಿನ ತೊಗೆಂಜಿನ ಕುಂಟುದೆ ತೊಂದಿನ ಪಾತ್ರೆ ತೊಂದಿನ ಐಕೆ ಜಾಸ್ತಿ ತಿಕ್ಕುಂಡು ಅಂದ. ಇರ್ನೊಂದು ಅಡ್ರೆಸ್ ಕಡಪರ್ಲಿ ಯಾರಿಗೆ ಯಾರು ಕಾರ್ಗೋ ಅನ್ಪೋರ್ಬೇಕ ಕೂರಿಯರ್ ಮನ್ಪೇರು ಕೂರಿಯರ್ ಒಂಜಿ ಬಸ್ ಇಟ್ಟು ಪಾಡ್ದು ಬಿಡ್ಲಿ ಸುಮ್ಮಿ ಅಕ್ಕ ಬೆಂಗ್ಳೂರ್ದು ಬಸ್ ಇಟ್ಟು ಪಾಡ್ದು ಬಿಡ್ಲಿ ಯಾರು ದೆಪ್ಪೇರು ಅಲ್ಪ ದೆತ್ತು ಮಾರಾಡ್ಬೇಕ. ಕುಂಟು ಮರಲ್ಲ ಮಾರ್ರೆ ಓನ್ಲಿ ಟೀ ಶರ್ಟ್ಗೆ. ಮುಲ್ಪ ಮಂಡೆ ಚಜ್ಜಿ ಮುಲ್ಪ ಎಂಜಿನ ಗೊತ್ತುಂಡೆ ಮೂಲು ಡಬ್ಬೆ ದೀಪೇರು ಡಬ್ಬೆಗೆ ಒಂದು ಪಾಡ್ನಾಡು ಅಕ್ಕಳು ಬಕ್ಕ ಅವಿನ ಆಫ್ರಿಕಾ ಪುರ ಕಡಪುರ ಅಂತ ಚಾರಿಟಿ. ಯಾನ್ ಲಾರಿ ಏನು ಅಲ್ಲಿ ನೋಡುವಲ್ ಮನ್ಪುಣದಲ್ಲಿ ಆತ ಲಾರಿಡ್ ಬರಂದಿ ಒಂಜಿ ಕಟ್ಟು ಬರೋ ಒಂಜಿ 20 ಕಿಲೋ 30 ಕಿಲೋ ಅಂಚ ಅರೆಗೆ ಪಾತ್ರೆ ಒಂಜಿ ಗಾಡಿ ತಿಕ್ಕೊಂಡು ಅವೇನು ಅಲ್ಪನೆ ಕುಲ್ಲೊಂದು ಸೇಲ್ ಮಂತಾಡ ಅನ್ಬೇಕು ಅವೇನು ಪಿರ ಅಕ್ಲೆಗೆ ಸೇಲ್ ಮನ್ಪ್ಲೆ ರಿಚಾರ್ಜ್ ಆಪುಂಡು ಇತ್ತೆ ಎನ್ನ ಅಂದ. ಓಕೆ ಓಕೆ ಮನ್ಪ್ಲೆ ರಿಚಾರ್ಜ್ ಜನ ಒಳ್ಳೆಯರು ಬಾತಿರ್ಲೆ ಮೂಲು ಆಶ್ರಮದ ಅಕ್ಕಳು ದೆತನುವೇರು ಗಾಡಿ ಇಟ್ಟು ಬರ್ಪೇರು ಅಂದೆ. ಓಕೆ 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 ಆ ಬ್ಯಾಂಗ್ಳೂರು ಉಪ್ಪು ಅಂತೆ ಬ್ಯಾಂಗ್ಳೂರು ಐಫೈ ಆಯ್ತಾ ಅವ್ರ ಪುರ ಸಿಚುವೇಶನ್ ಒಂದು ಉಪ್ಪು ಈ ನೆನಪಿರಕ್ಕೆ ಸೆಟ್ಟಿಂಗ್ಸ್ ಯಾನ್ ವೈಫೈ ಸೆಂಡ್ ಮಲ್ಪ ಸಂಪು ಒಣದಿಲ್ಲ ಅರ್ನ ಅರೆಗೆ ತಿಕ್ಕಂದು ವೈಫೈ
ಆರು ಬಜೆಗೋಲಿ ಡುಪ್ಪುನತ ಈರು ಉಡುಪಿ ಡುಪ್ಪುನು ಉಡುಪಿಡ್ದು ಬಜೆಗೋಲಿ ದೂರಜ್ಜ ಮೈಸೂರು ಮಲ್ಲಿಗೆ ಸಂಪು ಯಾವ ಇವರು ಸುಮ್ಯಕ್ಕ ಇರ್ನ ವೈಫೈ ತಿಕ್ಕಿಲೆಕ್ಕನೆ ಅವು ಅನ್ನೋದಿಲ್ಲ ಬಜೆಗೋಲಿ ಬಜೆಗೋಲಿ ಎಂಟೆನ ಕಡಪುರ್ಲಿ ಅಂದು ಎಂಟೆನ ಕಡಪುರಡವಲ್ಲ ನೀನು ಹತ್ತಿರ ಬಿದ್ದಿದ್ದಾರೆ ಏತ್ ಬೋರ್ಡ್ ಅರ್ಧ ಕೆ ಜಿ ಯಾವ ಬಜೆಗೋಲಿಯ ಮಾರ್ರೆ ಅಂದಿ ನಾನು ಗೋಲಿ ಬೇಜೆ ನವೀನನ್ನ ಸಿಕ್ಕಿದ್ದಾರೆ ಅವನಲ್ಲರು ಎಂಗ್ಳಿಗೆ ಬಜೆಗೋಲಿ ಪೋಂದಿತ್ತ ಬೊಕ್ಕ ಮೇರ್ ಬಂಡೆ ರಜ್ಜಿ ಬಜೆಗೋಲಿ ಬರೋಚಿ ನಾನು ಕಾರ್ಕಾಲ ಬರ್ಪ ಅಂತ ಓಕೆ ಎಂಗ್ಳು ಕಾರ್ಕಾಲ போய் ಪಿ ರಾಜು ಅವರು ಬಂದರು. ಹಾಯ್ ಪಿ ರಾಜು ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಎಂಕ್ಲೆಗೆ ಮುಟ್ಟ ಅಂದೆ ಗೋಲಿ ಬಜೆ ಜಾಸ್ತಿ ಅಲ್ಪ ಅಬಿಬುಲ್ಲಾ ಬರ್ತೀರ. ಹಾಯ್ ಅಬಿಬುಲ್ಲಾ ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್. ಪಿ ರಾಜು ಸೂಪರ್ ಸರ್, ಇವತ್ತು ನಿಮ್ಮ ಊರಿನಲ್ಲಿದ್ದೀನಿ. ಹೌದಾ? ಓಕೆ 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 ಓಕೆ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತು ಮಂಗಳೂರು ಬನ್ಸ್ ತಿಂದೆ. ಹೌದಾ? ಹೇಗುಂಟು? ಒಳ್ಳೆ ಉಂಟಾ? ಸೂಪರ್ ಆಗ್ತದಲ್ಲ ಮಂಗಳೂರು ಬನ್ಸ್? ಅದಕ್ಕೆ ಸ್ವಲ್ಪ ತೋವೆ ಸಿಗಬೇಕು, ಸಾಂಬಾರು ಸೂಪರ್ ಆಗ್ತದೆ. ಮತ್ತು ಡ್ರೈ ಆಗಿ ತಿಂದರೆ ಒಳ್ಳೇದಿರ್ತದೆ, ಆದರೆ ಸ್ವಲ್ಪ ತೋವೆ ಚಟ್ನಿ ಸಾಂಬಾರು. ಯಾವ ಪ್ರದೇಶದಲ್ಲಿದ್ದಾರೆ ಮಂಗಳೂರಲ್ಲಿ ಇವತ್ತು? ದುಬೈಯೇ? ದೇವರಾಜ್ ಪಡುಬಿದ್ರಿ ಬರ್ತೀರಿ. ಹಾಯ್ ದೇವರಾಜ್ ಪಡುಬಿದ್ರಿ, ವೆಲ್ಕಮ್ ಟು ಲೈವ್. ಎಂಚ ಒಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ. ಕೊಂಚ ಲೈಕ್ ಕೊಡೋದು ಸಪೋರ್ಟ್ ಅಂಪ್ಲೆ. ಅವಳು ಕಬೋರ್ಡರ್ಡ್ ಒಂಜಿ ಹೋಟೆಲ್ ಉಂಡು, ಎಡ್ಡೆ ಟೇಸ್ಟ್ ಮಾರ್ರೆ ಬರ್ನಲ ಗೋಲಿ ಬಜೆಲ ಅಂದೆ ಎಸ್ಕೆ ಬೋರ್ಡರ್ಡ್ ಅನ್ನ ಮುರಣಿ ಹೋಟೆಲ್ ಪೋಯತ್ತೆ. ಅವು ಮಸ್ತ್ ಐಟಮ್ ಉಂಡಿ ಅಂದಿ. ಅವು ಎಡ್ಡೆ ಹೋಟೆಲು ಅಂಡಲ್ಲ ಅಕ್ಲ ಈರು ತಿಂತಿನ ಒಂಜಿ ಐಟಮ್ ಮಾತ್ರ ಗಟ್ಟಿತ್ತು ಬಾರಿ. ಎನ್ನ ಒಂಜಿ ಧರ್ಮಸ್ಥಳದ ವಿಡಿಯೋ ತೂಳೆ ಇರುವ ಕೆ ಲೈಕ್ಸ್ 527 ಕಾಮೆಂಟ್ ಅಂದೆ. ಓಕೆ ಓಕೆ ಓಕೆ, ಕಂಗ್ರ್ಯಾಚುಲೇಷನ್ ದೇವರಾಜ್. ಇರ್ನ ಊರು ಎನ್ನ ಊರು ಪರಂಗಿಪೇಟೆ ಬ್ರೋ. ಓಜಿನಲ್ಲಿ ಅಂದು ಶೃಂಗೇರಿ ರೋಡ್ ಅತ್ತೆ ಒಣದಲ್ಲಿ ಒಂಜೇ ಹೋಟೆಲ್ ಉಪ್ಪುನ ಹಂಪನಕಟ್ಟೆ. ಹಂಪನಕಟ್ಟೆಯಲ್ಲಿದ್ದಾರಾ? ಬಜೆಗೋಲಿ ಎಸ್ಕೆ ಬೋರ್ಡರ್ ನಡುಟು ಅಂದ 1.4 ಮಿಲಿಯನ್ ವ್ಯೂಸ್ ಅಂದೆ. ಓಕೆ ಓಕೆ ಓಕೆ. ಅಂಚಪುರ ಜಾಸ್ತಿ ವ್ಯೂಸ್ ಬತ್ತನ ಕಾಸು ಜಾಸ್ತಿ ಬರ್ಪುಣದೆ. ಒಂಜಿ ಮಿಲಿಯನ್ ವ್ಯೂಸ್ಗೆ ಏತ್ ಕಾಸು ಬರ್ಪುಂಡಿ? ಗೊತ್ತುಂಡಿ ಅವು ಲಾಸ್ಟ್ ಅವು
ಪಂಗಳದಲ್ಪನೆ. ನಿಂಗಣ್ಣ ಪಾಟೀಲ್ ಬಂದರು. ಹಾಯ್ ನಿಂಗಣ್ಣನವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಹೇಗಿದ್ದೀರಿ? 1000 ವ್ಯೂಸ್ $1 ಇಜ್ಜಿ ಅಂಚೆ ಬರ್ಪುಜಿ ಪೊಕ್ಕಡೆ. ಶಾರ್ಟ್ಗೂ ಲಾಂಗ್ ವಿಡಿಯೋಗೂ ಕಾಸು ಬರ್ಪುಜಿ. ಇಲ್ಲ ಶಾರ್ಟ್ಸ್ ವ್ಯೂಸ್ ಬೈದಿನ 1 ಮಿಲಿಯನ್. ಪೂರಗ್ಲ ಫುಲ್ ವಿಡಿಯೋ ತೂಪುಜರ ಅಂದ ಅವೇ ಕಾಸು ಬರ್ಪಿನಿ ವಿಡಿಯೋದ ಒಂದೇ ಮಿತ್ತದೆ, ಡ್ಯೂರೇಷನ್ ಮಿತ್ತದೆ. 2 ಡೇಸ್ ವರ್ಕ್ ಆಡು ಅಂಚ ಶಾರ್ಟ್ಸ್ಗೆ ಫಂಡ ಅಂಚ 1 ಮಿಲಿಯನ್ ವ್ಯೂಸ್ಗೂ ಈತ ಕಾಸು ಫಿಕ್ಸ್ ಅಂದಿಜ್ಜದೆ ವ್ಯೂಸ್ಗೂ ಖಾಲಿ ಆಯ್ತಾ. ಒಂದೇ ಡ್ಯೂರೇಷನ್ ಆಯ್ತಾ ಮಿತ್ತು ಚಾ ಒಂದು ಆಪನು ಅப்புறம் ನನ್ನ ಕಾಸು ಬತ್ತಾಯಿ ಗೊತ್ತಪ್ಪ ಹಿಡಿದು ಬರ್ಪುಚ್ಚಿ ಕಾಸು ಬತ್ತಿನ ಪನೋಡ ಹೆಂಗೆ ಈತ ಬತ್ತನಿ 1 ಮಿಲಿಯನ್ ವ್ಯೂಸ್ ನಪ್ಪ ಗೊತ್ತಪ್ಪ ನಂಗೆ. ಲಾಂಗ್ ಮಾತ್ರ ಶಾರ್ಟ್ಸ್ಗೆ ಬರ್ಪುಜಿದಲ್ಲ ಜಾಸ್ತಿ. ಬಡಾಪುಣ್ ಮಾರಿ ನೀವು ವೆಜ್ಜತೆ ಒಣಸನ್ಪ್ಲೆ ಫಿಕ್ಸ್ ಇಜ್ಜಿ ಅವು ಸೈಕಲ್ ಲೆಕ್ಕತ ಈ ಮಂತ್ ಸೈಕಲ್ ರೆವೆನ್ಯೂ ಆತ ಅಂದು. ಓಕೆ ಎಂಕ್ಲು ಎಂಡು ಅನ್ಬಿಡು ನಾನು ಯಾವತ್ತೆ ಹೇರ್ ಲಜ್ಜಿರ್ ಪಾತೆರ್ರೆ ಎಲ್ಲ ಅಲ್ಪಗ ಎಂಕ್ ಬೈದನ್ ಎಡ್ಡೆ ಓಕೆ ಅನ್ನ ರೆಸ್ಟ್ ಮಾಡ್ಬಿಡಿ. ಓಕೆ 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 ಬಾಯ್ ಬಾಯ್. ಥ್ಯಾಂಕ್ ಯು ಮಾತಾಡಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತೀನಕ್ಕೆ ಧನ್ಯವಾದಗಳು. ಸುಮಿ ಸಿಸ್ಟರ್ ಬಾಯ್ ಬಾಯ್. ಎಲ್ಲ ದಿಕ್ಕಗ ಬಾಯ್ ಬಾಯ್ ಆಲ್ ಬಾಯ್ ಬಾಯ್. ಗುಡ್ ನೈಟ್, ಶುಭರಾತ್ರಿ, ಧನ್ಯವಾದಗಳು. ಹಾರ್ಟ್ ಫಾರ್ ಎವ್ರಿ ಒನ್.